वक्रतुण्ड महाकाय, कोटिसूर्य समप्रभा, निर्विघ्नं कुरु मे देवा, सर्वकार्येषु सर्वदा. Sandeep Kumar said hi. Hi Sandeep Kumar, welcome to my live. Channel ಇದೆಯಾ ಸಂದೀಪ್ ಕುಮಾರ್ ಅವರೇ? ಸತೀಶ್ ರಾಮಾಚಾರಿ ಯಶ್ ಅಭಿಮಾನಿ ಅಂತ. ನಮಸ್ಕಾರ ಕನ್ನಡಿಗರು ಅಂತ ಹೇಳ್ತಾ ಇದ್ದಾರೆ. ನಮಸ್ಕಾರ ಸತೀಶ್ ರಾಮಾಚಾರಿ ಅವರೇ, welcome to my live. Sandeep Sandeep Kumar hello ಅಂತ ಹೇಳ್ತಾರೆ. ಹಾಯ್ ಸಂದೀಪ್ ಕುಮಾರ್ ಅವರೇ. ಸತೀಶ್ ರಾಮಾಚಾರಿ ಅವರೇ, ನಿಮ್ಮದು ಚಾನಲ್ ಉಂಟಾ? आप कहाँ से हैं? मैंगलोर से, मैंगलोर से. ಮಲ್ಲಪ್ಪ ನಂದ ಅವರೇ, ಹಾಯ್, ಹಲೋ ಸಿಸ್ಟರ್. ಹಾಯ್ ಮಲ್ಲಪ್ಪ ಅವರೇ, welcome to my live. आप कहाँ से हैं? मैंगलोर से संदीप कुमार, मैं मैंगलोर से हूँ. आप कहाँ से हो? आप अभी क्या कर रहे हैं? मैं आपसे बात कर रही हूँ. ಕಾಫಿ ಆಯ್ತಾ ಸಿಸ್ಟರ್ ಅಂತ ಕೇಳ್ತಾ ಇದ್ದಾರೆ ಮಲ್ಲಪ್ಪನವರು. ಕಾಫಿ ಆಗಿದೆ ಬ್ರೋ, ಕಾಫಿ ಆಗಿದೆ. ಗಿನ್ನಿ ವಾವ್ ಅಂತ ಹೇಳ್ತಾ ಇದ್ದಾರೆ. Welcome to my live Ginni. Jharkhand से? ओके ओके, झारखंड से. आपका चैनल है क्या संदीप कुमार? आपका चैनल है? चैनल है? Subbu Suva Savara Kumar Vijay Bhaskar. Subbu, welcome to my live. Subbu, आपको कन्नड़ा आता है? मुझे आपकी भाषा नहीं आता है. तेलुगु, तमिल, मलयालम नहीं आता है मुझे. संदीप कुमार एस जी, ओके ओके. संदीप कुमार, नहीं आता है आपको? ओके ओके. लाइक कर दीजिए एक. The screen को डबल टैप करके लाइक कर दीजिए. ಲೈಕ್ ಕೊಡದವ್ರು ಲೈಕ್ ಕೊಡಿ. मेरा कोई चैनल नहीं है. ओके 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 संदीप जी, thank you so much. आप मेरे लाइव में आकर मुझे सपोर्ट करने को thank you so much. मुझे हिंदी तो थोड़ा थोड़ा आता है, बराबर नहीं आता है हिंदी. थोड़ी थोड़ी बोल लेती हूँ हिंदी. How to grow up. Hello ji, hello, how to grow up. Welcome to my live. Like ಕೊಡೋದವ್ರು like ಕೊಡಿ. Like कर दिया हूँ. Thank you so much Sandeep ji, thank you so much. Mallappa sister, ನಿಮ್ಮ ಹೆಸರೇನು? ನನ್ನ ಹೆಸರು ಸಂಗೀತ. ಮಲ್ಲಪ್ಪ ಅವರೇ, ನಿಮ್ಮದು ಕಾಫಿ ಆಯಿತಾ? ಸಿಸ್ಟರ್, ನಿಮ್ಮ ಊರು ಯಾವುದು? ಮಂಗಳೂರು. ನಮ್ಮದು ಊರು ಮಂಗಳೂರು. ನಿಮ್ಮದು ಊರು ಯಾವುದು ಮಲ್ಲಪ್ಪ ಅವರೇ? ನಿಮ್ಮದು ಯಾವ ಊರು? संगीता भाभी का भी नाम है। ओ अच्छा अच्छा, आपका भाभी का नाम भी संगीता है। ओके ओके। वो फेस लाइव नहीं है संदीप जी, मैं फेस लाइव नहीं करती हूँ, इसलिए फेस नहीं दिखाई देता है। आप मेरे चैनल को जाकर मेरे वीडियो वीडियो में है, इसमें मैं फेस दिखाकर लाइव नहीं करती हूँ। मैं ಸಿಸ್ಟರ್, ನೀವು ವರ್ಕ್ ಏನು ಎಲ್ಲಿಂದ? ಇಲ್ಲ, ವರ್ಕ್ ಏನು ಮಾಡೋದಿಲ್ಲ ನಾನು. ಹೌಸ್ ವೈಫ್ ಮಲ್ಲಪ್ಪ ಅವರೇ. ನಾನು ವರ್ಕ್ ಮಾಡೋದಿಲ್ಲ, ಹೌಸ್ ವೈಫ್ ನಾನು. और अभी आप क्या काम कर रहे हो? मैं कुछ भी नहीं कर रही हूँ, मैं हाउस वाइफ हूँ। अभी तो बारिश आ रहा है, बारिश हो रहा है। Thank you, thank you so much Sandeep ji, thank you so much. Video देख के सपोर्ट कीजिए संदीप जी। आपको हमारा भाषा नहीं आता है ना, वो हम लोग कन्नड़ा में वीडियो बनाती हूँ मैं। आपको समझ में नहीं आता है होगा। सपोर्ट कीजिए। Thank you so much Sandeep ji, thank you. मेरी तरफ भी बारिश हो रहा है। ओ ಕಿರಣ್ ಕುಮಾರ್ ಹಿಂದೂ ಅವ್ರು ಬಂದರು. Hi Kiran, welcome to my live. Kiran, ಮತ್ತೆ ಏನು ಸಮಾಚಾರ? ಮಳೆ ಉಂಟಾ ನಿಮ್ಮ ಕಡೆ? संदीप कुमार फुल सपोर्ट करेंगे। Thank you, thank you so much Sandeep ji, thank you so much. Roll number 1 present teacher. Thank you, thank you Kiran Kumar ಅವರೇ, thank you. Roll number ಒನ್ನ 1 like ಆದದ್ದು, ಯಾರು ಲೈಕ್ ತೆಗೆದುಕೊಂಡು ಹೋದ್ರಲ್ಲ, ಆಗ ಒಂದಾಗಿತ್ತು. ಕಿರಣ್ ಕುಮಾರ್ ಕಾಫಿ ಅಂಡೇರ್ನಾ? ಎಂಚ ಉಲ್ಲರು? ಆ ಹುಷಾರುಲೆ ರಂಜಿತ್, ಈರೆಂಚ ಉಲ್ಲರು? Welcome to my live Ranjith. ಬಕ ಕಾಫಿ ಪುರಾಂಡೆ? ಮಧ್ಯಾಹ್ನ ಒನಸ್ ಮಲ್ತಾರೆ, ದಾದ ಸ್ಪೆಷಲ್ ಕಿರಣ್ ರಂಜಿತ್? ಮಧ್ಯಾಹ್ನ ದಾದೆ ಸ್ಪೆಷಲ್ ನಿಕ್ಲೆಗ್ ಒನಸ್ಗ್? ಮಳೆ ಇಲ್ಲ, ನೀರು ಉಂಟು ಸಂಗೀತ ಅವರೇ. ಹೌದಾ? ಅದು ಮಳೆ ಕೂಡ ನೀರಲ್ಲ. ಮಳೆ ಬಂದರೆ ಮಳೆ ಬತ್ತಿರೇಟು ನೀರು ಬತ್ತಿನ ತಾವು ಇಚಿನಂಚ. ಎಂಕ್ಲೆ ಪೈಪು ನೀರಿಜ್ಜಿ ಮೂಜಿ ದಿನ ಆಂಡ್. ಈತ ಬರ್ಸ ಬತ್ತದಿಲ್ಲ, 3 ದಿನ ಇಂಚ ನೀರ್ಲೆ ಇಜ್ಜಿ ಪೈಪು. ಈರು ಇನಿ ಕಿರಣ್, ಈರು ಇನಿ ಶಾಲೆಗೆ ಪೋತಾರೆ ಯಾನ್ ರಜೆಗೆ? ಓ ಶಾಲೆಗೆ ಪೋತೀರಿ? ಯಾರಿಗೆ ರಜೆ ಕೊಡ್ತೀರಿ ಬರ್ಸಾತ? ಕಾಫಿ ಟೀ ಕುಡಿಯಲ್ಲ ಪರಮಾತ್ಮ. ಓಕೆ ಓಕೆ, ಪರವಾಗಿಲ್ಲ. ಚಾತ ಪೊಡಿ ಒರಿಲಿ. ಮನಸ್ಸಿಗೆ ಆಮ್ಲೆಟ್ ಅಕ್ಕ ಅಂದೆ. Super super omelette. Sandeep Kumar roll number 1 present का क्या अर्थ है? वो लाइक दिया है, ऐसा बोल रहे हैं संदीप जी। वो किरण कुमार लाइक दिया है ना, इसलिए ऐसा बोल रहे हैं। लाइक दिया है, आपने लाइक नहीं दिया है ना संदीप कुमार? वो स्क्रीन को डबल टैप करके लाइक दीजिए संदीप कुमार। ಈರ್ ಇರ್ನ ಮಿಸ್ಟೇಕ್ ಪನ್ಪುಜಾರೆ ಏಪಲ ಮ್ಯೂಟ್ ಲೈವ್ ಇನಿ ಬತ್ತುಂಡ ಬಾರಿ ಬೇರೆನೆ. ಅಯ್ಯೋ ದೇವ ರಂಜಿತ್, ದಾದ ಗೊತ್ತಿನ ಪುರ್ಸತ್ ಉಪ್ಪುಜಿ ಅಂಚ ಇಜಿನ ಲೈವ್ ಮಲ್ಪನೆಗ್ ದಾದ ಉಂಡು? ಒಂಜಿ ನಾ 1 ಗಂಟೆ ಕುಲ್ದು ಪಾತೆರ್ನತೆ. ಪುರ್ಸೊತ್ತಿಗೆ ನಿಕ್ಲೆ ಮ್ಯೂಟ್ ಲೈವ್ ಆಪುಜಿ. ಆಂಡ ಈ ಕಾಣೆ ಮಲ್ದಿಲ್ಲ ಲೈವ್, ಮ್ಯೂಟ್ ಲೈವ್ ದಿನೋಲ ಬೊಡ್ಚಿಂದು. ಲೈಕ್ ಕೊರಿ ಅಕ್ಕ. Thank you, thank you so much Ranjith, thank you. ಅಂದಿ ರಂಜಿತ್ ಬ್ರೋ, ದಾನೆ ರಜೆ? ಅರೆ ಜೋರು ಬರ್ಸ ಗೊತ್ತದ, ಗಾಳಿ ಬರ್ಸ ಅದೇ ರಂಜಿತ್, ಗಾಳಿ ಬರ್ಸ. ಇರೇನಾಳು ಬರ್ಸ ಇಜ್ಜತೆ ಕಿರಣ್, ಖಾಲಿ ನೀರು ಮಾತ್ರ ಅತೆ. ಅರ್ನಾಳು ಬರ್ಸನೆ ಬೊಲ್ಲ ಬೊಲ್ಲ ಬೈದನಿಗೆ. ರಂಜಿತ್ ಬ್ರೋ ಮ್ಯೂಟ್ ಲೈವ್ಗೆ ಧಿಕ್ಕಾರ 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 ಪಾಡ್ಲೆ ಅವೆ ಅಂದ್ ಅಂದ್ ಮ್ಯೂಟ್ ಲೈವ್ ಧಿಕ್ಕಾರ. ಐಕೆ ನೀನು ಕಾಳೆ ಮಲ್ದುಜಿ. ಎಂಕ್ಲೇನ ಅಲ್ಪ ತೋಡುಡು ಫುಲ್ ನೀರು ಕಿರಣ್, ಎಲ್ಲ ರಜಾರ್ಜಿ ಯಾನ ಬರೆಪಿನ ಮಾರ್ರೆ. ಬರೆಲೆ, ಬರ್ಸ ಜೋರು ಬರ್ಸ ಗುದ್ದುದುಂಡು, ತೋಡುಡು ಪೂರ ನೀರುಂಡು, ಇಲ್ಲದ ಪೈಪುಡು ನೀರು ಬೈಜಿ ಬರೆಲೆ. ಮಂಡೆ ಆಲ್ ಆಪುಂಡು. ಅವು ಒಂಜಿ ಟೀಚರ್ ಉಂಡು ಮಾರ್ರೆ. ಏರ್ ಟೀಚರ್ ಏ ಅವು? ಆ ಕಿರಣ್, ನಮ್ಮ ಮೂಲೆ ದಿಕ್ಕರ ದಿಕ್ಕರ ಪಾಡೋದು ಅತ್ತೆ. ಎಂಚಿನ ದಿಕ್ಕರ ಮಾಡುವರು ಹೆಂಗ್ ಗೊತ್ತಾಪುಜಿ. ಎಂಕ್ ದಾಯೆ ದಿಕ್ಕರ ಮಾಡುವರು? ಮ್ಯೂಟ್ ಲೈವ್ ಪುರ್ಸೊತ್ತು ಇಜ್ಜಿ ಬಂದು ಮ್ಯೂಟ್ ಲೈವ್ ಮಲ್ಪುನು. ಪುರ್ಸೊತ್ತು ಇತ್ತೆ ಎಂತೀನಿ ಚೂರು ಪುರ್ಸೊತ್ತು ಉಂಡು, ಐಕ್ ಬತ್ತೆ ಪಾತಿರುದುಲ್ಲೆ. ಸಂದೀಪ್ ಕುಮಾರ್, okay, thank you, thank you Sandeep Kumar. ನಮ್ಮ ಮೂಲೆ ದಿಕ್ಕಾರ ದಿಕ್ಕಾರ ಪಾಡ್ದು ಅಲ್ಪನೆ ಬರ್ಸೋಡಿ ಕುಲ್ಲೆ ಎಡ್ಡೆ ಆಪುಂಡು ರಡ್ಡ್ ಜನ. ರಂಜಿತ್ ಕೋಡೆ ಕಾಂಡೆ ಒಂಜಿ ಒಂಜಿ ಪದ್ಯ ಪಾಡ್ಯಾರ. ಎಂಜಿನೆ ಅವು? ಎಂಕಿತ್ತೆ ನೆನೆ ಬರ್ಪುಜಿ. ಯಾನ್ ಕೋಡೆ ತೂಯೆ ಮ್ಯೂಟ್ ಲೈವ್ಡ್. ಒಂಜಿ ಪದ್ಯ ಪಾಡ್ದಿತ್ತಾರೆ ಇರು. ಎಂಜಿನ ಅಂದಿ ಗೊತ್ತಾವ್ಜಿ, ತೆಂಗು ನೆನೆ ಬರ್ಪುಜಿ. ಫಸ್ಟ್ ಪೋದು ಸೌಂಡ್ ಆಫ್ ಮಲ್ಪಲೆ ಸಂಗೀತ ಅವರೇ. ಅಯ್ಯೋ, ಸೌಂಡ್ ಆಫ್ ಎಂಚ ಮಲ್ಪುಂಡು? ಬರ್ಸವು ಬರ್ಸ ಸೀಟಿಗೆ ಬರ್ಸ ಬೂರುಂಡು. ಅವು ಸೌಂಡ್ ಆಫ್ ಮಲ್ಪರೆ ಆಪುಜಿ. ಬರ್ಸನೆ ಉಂತೋಡು, ಅಪ್ಪ ಸೌಂಡ್ ಆಫ್ ಆಪುಂಡು. ಇಜಿನ ಇಂಚಿನ ಇನಿ ಅಂಡ ಪಾತೆರ್ ಇಂಚಿನೆ ಪಾತೆರ್ ನಿಕುಲು. ಬರ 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 ಬರ್ಸವು. ಸಂದೀಪ್ ಕುಮಾರ್, ಹಾಯ್ ಸಂದೀಪ್ ಕುಮಾರ್. ಸುರಿಯುವ ಸೋನೆಯು ಸೂಸಿದೆ ನಿನ್ನದೆ ಪರಿಮಳ. ಯಾರ ಕನಸಲು ನೀನು ಹೋದರೆ ತಳಮಳ. ಪೂರ್ಣಚಂದಿರ ರಜಾ ಹಾಕಿದ ನಿನ್ನನು ಭುವಿಯಲಿ ಕಂಡ ಕ್ಷಣ. चेक करिए भाभी जी, लाइक हुआ है कि नहीं? हाँ, हुआ है, हुआ है. संदीप जी, आपने लाइक कर दिया है. Thank you so much Sandeep ji. ಸೀಮನ ಹೊನ್ನ ಹುಡುಗಿ ಒಮ್ಮೆ ನನ್ನ ಹಾಗೆ ಸುಮ್ಮನೆ ಅನಿಸುತ್ತಿದೆ ಯಾಕೋ ಇಂದು. बेंगलुरु घूमने जाना है? अच्छा. ओ, मुझे बेंगलुरु नहीं, हम लोग मंगलूर में है संदीप कुमार. मेरा गांव मंगलूरु, मैंगलोर. बेंगलुरु नहीं है, बेंगलुरु दूर है. मेरा गांव मैंगलोर, मंगलूरु. ಲಾವಣ್ಯ ಹಾಯ್ ಅಂತ ಹೇಳ್ತಿದ್ದಾರೆ. Hi Lavanya, welcome to my live. Lavanya ಅವರೇ, ಲಾವಣ್ಯ, ಕಾಫಿ ಟೀ ಆಂಡೆ ಆಯ್ತಾ ನಿಮ್ಮದು? ಕಾಫಿ ಟೀ ಆಯ್ತಾ ಲಾವಣ್ಯ? ಲಾವಣ್ಯ ಸಿಸ್, ಕಾಫಿ ಟೀ ಆಯ್ತಾ ನಿಮ್ಮದು? ಲೈಕ್ ಡನ್ ಅಂತ ಹೇಳ್ತಾರೆ. Thank you so much Lavanya. Thank you, thank you Lavanya sis, thank you so much. ರಂಜಿತ್ಲ ಕಿರಣ್ ಕುಮಾರ್ ಓಡೆ ಪೋಯೆರ್? ತೋಡು ಪುಲ್ಲ ಆತನ ಬಂದಿರು. ಬೊಲ್ಲೋಡು ಪೋಯಿಜಿರತ್ತ? ಕಾಫಿ ಆಯಿತು ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. Coffee ಆಯಿತು ಅಂತ ಹೇಳ್ತಾ ಇದ್ದಾರೆ. ನಂದಾಯಿತು, ನಂದು ಕೂಡ ಆಯಿತು, ನಂದು ಕೂಡ ಆಯಿತು ಕಾಫಿ. ಕಾಫಿ ಆಗಿ ಲೈವಿಗೆ ಬಂದದ್ದು. ಗಾನ ಗಾಯಕಿ ಕೋಗಿಲೆ ಕಂಠದ ಹುಡುಗಿ ಸಂಗೀತ ಅವರೇ, ನಿಮಗೆ ಕೋಟಿ ಅಭಿನಂದನೆಗಳು. Thank you so much Kiran ಅವರೇ, thank you. आपने आज पूजा किया है? हाँ, मैंने पूजा किया है आज. क्यों संदीप जी? ಅಕ್ಕ ದಾದಿ ಇರು ಚೂರು ಲೈವ್ ಇಜ್ಜೆರ್ದ ಬೊಲ್ಲೋಡು ಪೋಯರ್ ಬಂದು. ಅತ್ತಿ ಕುಡಿಯ ಕಡೆಗೆ ಅಣ್ಣನತ್ತೆ ರಜಾಜಿ ಕೊರಡು ಒಂದು ಕಿತ್ತನೆ ಬೊಲ್ಲುಡು ಪೋಯೆ ಬಂದು ಬರೆಯರೆ ಪೋಯಿ ನಂದೆನ್ನೇನು. ಅಯ್ಯೋ ಟೀಚರ್ ನಮಸ್ತೆ. Simple boy, welcome to my live. ರಜಾಜಿ ಬರೆಯರೆ ಪೋಯಿ ನಂದೆನ್ನೆ ಅನ್ ಬೊಲ್ಲುಡು ಪೋತೆ ಬಂದು ತುಂಬೆ ಬಂಡರು ತೋಡು ಪುಲ್ಲ ಆತನದು. ರಂಜಿತ್ ತೆಲ್ತೊಂದುಲ್ಲೇರು ಸಿಂಪಲ್ ಬಾಯ್. ಮತ್ತೆ ಏನು ಸಮಾಚಾರ ಸಿಂಪಲ್ ಬಾಯ್? ಬರ್ಸೆಂಚುಂಡು. ಈರು ಸಂಗೀತ ಅಕ್ಕ ಪಂಡ ಸಂಗೀತ ಅಕ್ಕನೆ ಒಂದು ಯಾನ್ ಅಕ್ಕನೆ ಯಾನ್ ಮಲ್ಲಕ್ಕ ಅತ್ತೆ ಸಂಗೀತ ಅಕ್ಕ. ಬೊಲ್ಲುಡು ಪೋಂಡ ತಾರೈ ಕನ ಲೆಕ್ಕ. ಯಾನು ಬೊಲ್ಲುಡು ಪೋತುಜಿಯೇ ಶಿವ ಮೇರು ರಂಜಿತ್ ಅಲ್ಪ ತೋಡು ಜಿಂಜಿತಡ್ಗೆ ಐಕ್ ತೋಡು ಫುಲ್ ನೀರೇ ನೀರಿಗೆ. ಐಕ್ ರಜಾರ್ಜಿಡಿ ಏನ ಬರೆಯೋದು ಗೊತ್ತು ಸೊಂಡೇರು. ಐಕ್ ಅಪ್ಪ ನೆನಪಾಂಡು ರಂಜಿತ್ ಬೊಲ್ಲೋಡು ಮಿನಿ ಪೋಯೆರ್ ಅಂದೆ ಬೊಲ್ಲೋಡು ಪೋಡ ತಾರೈ ಒಂಜಿ ಕಲ್ನೆ. आप ना अपना भाषा मुझे भी सिखा दीजिए। आपको कैसे सिखाऊँ? आपको मैं बोलती हूँ ना, आप समझ ले लेना है आपको. नहीं ಸಿಂಪಲ್ ಬಾಯ್, ಸಂದೀಪ್ ಒಂಜಿ ಒಂದು ನಮ್ಮ ಭಾಷೆ ಪಂದು ಕೊರ್ಲಿ. ಮೆಗ್ಗೆನ ಮಿತ್ತು ಮೋಕೆ ಇಜ್ಜ, ಮೆಗ್ಗೆನ ಮಿತ್ತು ಮೋಕೆ ಉಂಡು ಮಾರ್ರೆ. ತಾರ ಯಾರು ರಂಜಿತ್ ಕನ್ಪೇರಿ ಯಾನು ಎನ್ನಗ ಇಲ್ಲದ ಕೈತಲ್ ತೋಡು ಇಜ್ಜಿ ಮುಚ್ಚಿದೇರು ತೋಡು. संदीप भाई नमस्ते. सिंपल भाई बोल रहे हैं संदीप भाई को नमस्ते. ಸೋನೆಯು ಸೂಸಿದೆ ನದಿ ಪರಿಮಳ. ಮಳೆ ನಿಂತು ಹೋದ ಮೇಲೆ ಹನಿಯೊಂದು ಮೂಡಿದೆ. ಮಾತೆಲ್ಲ ಮುಗಿದ ಮೇಲೆ ದನಿಯೊಂದು ಕಾಡಿದೆ. ಅಪಗಾಂಡ ಬೊಲ್ಲಡ್ ಪೋಯರ ಆಪುಜಿ ಆಪುಜಿ, ಬೊಲ್ಲಡ್ ಪೋಯರ ಆಪುಜಿ. ತೋಡು ರಂಜಿತ್ ಸಾಲಿ ಅನ್ನ ಇಲ್ಲದಲ್ಪಗೆ. ಸಂಗೀತ ಅವರ ಸಾಂಗ್ಗ್ ದಾದಿ ತೋಡದ ನೀರು ಉಂತುಂಡೆ ಇಜ್ಜಿ. ಸಾಂಗ್ ತೋಡದ ನೀರು ಉಂತು ನಾಳೆ ಯಾರು ಬರ್ಸನೆ ಉಂತದು ಅವಳು ಉಂತ್. ಅಯ್ಯೋ ದೇವ. संदीप कुमार नमस्ते पन पनोदुल्लेर. सिंपल ಬಾಯ್, ಸಂದೀಪ್ ಕುಮಾರ್ आपको ನಮಸ್ತೆ बोल रहे. ಮಳೆ ನಿಂತು ಹೋದ ಮೇಲೆ ಜಾಲಿನಲ್ಲಿ ಕೆಸರೆಲ್ಲ ತುಂಬಿದೆ. ಹೌದು ಸಿಂಪಲ್ ಬಾಯ್, ಮಳೆ ನಿಂತು ಹೋದ್ಮೇಲೆ ಜಾಲಲ್ಲಿ ಕೆಸರೇ ಕೆಸರು. ಮನದಾನಿ ಮೈಸೂಡಿ ಪತ್ತ ಅಡೀ ಪುಣೆ. गाना बहुत अच्छा है. Thank you, thank you so much Sandeep ji, thank you so much. ಓ ಮಳೆ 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 ಇಳೆಯ ಮೇಲೆ ಇಳಿದು ಬಂತು ಹೂವಿನ ಮಳೆ. ಭೂರಮೆಯ ರಮಿಸಿ ಪ್ರೇಮಿಗಳ ಹರಸಿ. ಟೀಚರ್ ಒಂದಕ್ಕೆ ಬರ್ತದೆ, ಒಂದಕ್ಕೆ ಬರ್ತದೆ. ಆದರೆ ಮಾಡಿಕೊಂಡು ಬಾ ಸಿಂಪಲ್ ಬಾಯ್. ಸೂಪರ್ ಅಂತ ಹೇಳ್ತಾ ಇದೆ ಲಾವಣ್ಯ. Thank you, thank you. ಕೆಸಡು ಪೋಣ ನಕ್ಕುರು ಕಣಲೆ ಆವೆ ಮೂಲು ಗಾಲಗು ನಕ್ಕುರು ಪಾಡು. ಚೀ ನಕ್ಕುರು ಎಂಚಿನಿಕ್ ನಕ್ಕುರು ನರಕ್ಕದ. ಅಯ್ಯೋ ಹೆಂಗೆ ನಕ್ಕುರು ತೂನ ಗೊತ್ತು ನರಕ್ಕ. ಬರ್ಸಿದ್ರೆ ಅವಳು ಜಾಸ್ತಿ ಅದೇ ನಕ್ಕುರು. ಬಾ ఇప్పుడు ನಕ್ಕೂರು ಕನೌಡಿಗೆ ತೂವೆನ್ನೇ ಒಂದು ಅప్పుడు ನರಕ ಅప్పుడు ಕೂಡ ಕನ್ಪಿನ ಒಂಚ ನಕ್ಕೂರು ಬತ್ತೊಂದು. ಬಾ ಹೊಸ ಗಾನ ಭಜಾನ ಹಳೆ ಪ್ರೇಮ ಪುರಾಣ. ಸಾಂಗ್ ಸೂಪರ್ಗೆ ಅಂದ್ ಏರ್ ಪನ್ನಿ ಕಿರಣ್, ಸಾಂಗ್ ಸೂಪರ್ ಅಂದು ಈರ್ ಪನ್ಪಿನ. ಮುಗುಡು ಪತ್ತೆರೆ ಪೋಯ ಪೋದು ಬಲೆ ಪೋದು ಬಲೆ. ಮೇರ್ ರಂಜಿತ್ ಉಲ್ಲೇರು, ಕಿರಣ್ ಉಲ್ಲೇರು, ಬೊಕ ಸಂದೀಪ್ ಉಲ್ಲೇರು, ಬರ್ಪೇರು ಮೂರು ಜನ. ಮುಗುಡು ಪತ್ತೆರೆ ಪೋದು ಬಲೆ. ಈರ್ನ ಲೈವುಡು ಬಯ್ಯಲ ಉಲ್ಲೇರತ್ತೆ ಅಂದ್. ಬಯ್ಯಲ ಉಲ್ಲೇರು, ದೀದಿಲ ಉಲ್ಲೇರು, ಪೂರ ಉಲ್ಲೇರು. ಅಕುಲು ಬತ್ತೇರು ನಮ್ಮ ಬೊಡ್ಚಿ ಬಂಡ್ರೆ ಆಪು ಜೊತೆ ರಂಜಿತ್ ಬರ್ಪಿನ ಅಕುಲು ಬರ್ಪಿರು, ನಮ್ಮ ಪಾತಿರ್ ನಕಲ್ದ ಅಂಚ. ಈರ ಪದ್ಯಕ್ಕೆ ಮೂಲು ಬೊಲ್ಲ ಜಾಸ್ತಿ, ಬೊಲ್ಲ ಜಾಸ್ತಿ ಅಲ್ಲ. ಒಲ್ಲೆಜ್ಜಿ ಒಲ್ಲೆಜ್ಜಿ ಪದ್ಯಕ್ಕೆ ಬೊಲ್ಲ, ಪದ್ಯ ಬಂದು ಬೊಲ್ಲಡು ಕಡಿಮೆ ಮಲ್ಪೆರೆ ಆಪು ಜೊತೆ ಇಜಿನಿತೆ ಬರ್ಸನೆ ಯಾವ ಪಂತೆ ಯಾವ ಇನಿಕ್ ಬರ್ಸ. ನಾನು ಎಲ್ಲೇ ಬಲ್ಲೆ ಬಂದ್ಪೆ ಬರ್ಸಡ. ಲಾವಣ್ಯ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you, thank you. Teacher, ನೀವು ಅಜ್ಜಿ ಆದರು. ಪಿಂಕಿ ಗುಡ್ ನ್ಯೂಸ್ ಕೊಟ್ಟಳು, ಧನ್ಯವಾದಗಳು ಸೆಟ್ಟಿಂಗ್ ಮಾಡಿದ್ದಕ್ಕೆ. ಹೌದಾ? Thank you, thank you. ನಾನು ಯಾಕೆ ಅಜ್ಜಿ ಆಗಬೇಕು ಸಿಂಪಲ್ ಬಾಯ್? ಅದು ಅವಳ ಅಮ್ಮ ಅಜ್ಜಿ ಆಗಬೇಕು. ನಾನು ಟೀಚರ್ ಎಲ್ಲ ಟೀಚರೇ. ಅದು ಟೀಚರ್ ಎಲ್ಲ ಅಜ್ಜಿ ಆಗಲಿಕ್ಕಿಲ್ಲ. ಟೀಚರ್ ಟೀಚರೇ. ಅದು ಯಾವಾಗಲೂ ಸ್ಥಾನ ಪಲ್ಲಟ ಆಗೋದಿಲ್ಲ. ಟೀಚರ್ ಟೀಚರ್ ಇರ್ತದೆ. आप जो गाना गाते हैं ना, वह बहुत अच्छा लगता है सुनने में. Thank you, thank you so much Sandeep ji. Thank you, thank you. ಬೊಕ್ಕ ಗಾನ ಭಜನೆ ಏತ್ ಕಮೆಂಟ್ ಓದುಲೆ. ಅಯ್ಯೋ ಸರ್ ರಂಜಿತ್, ಓದಿ ಓದಿ, ಕಮೆಂಟ್ ಓದಿಯೇ. ಬೊಕ್ಕ ಗಾನ ಭಜನೆ, ಭಜನೆ ಎಲ್ಲ ಬರ್ಪುಂಡು ಎಂಕ್. ಭಜನೆ ಬಣ್ಣಾಡು, ಭಜನೆ ಪನ್ಪಿನಿ. ಬಾರೆ ಸಖಿ ಪೊಗುವ ರಾಸ ಕ್ರೀಡೆಯಾಡುವ, ಸಾರ ಸಾಕ್ಷ ಕೃಷ್ಣನು ತಾ ಕೊಳಲನೋದುವ, ಕೊಳಲನೋದುವ, ಕೃಷ್ಣ ಕೊಳಲನೋದುವ. ಲವ್ ಲೆಟರ್ ನೀವು ಪಾಸ್ ಮಾಡಿದ್ದು ಅಲ್ವಾ? ಎಬಿ, ನಾನು ಯಾಕೆ ಪಾಸ್ ಮಾಡಬೇಕು ಲವ್ ಲೆಟರ್? ಅದು ಕಿಚ್ಚ ಕಿಚ್ಚ ಪಾಸ್ ಮಾಡಿದ್ದು. ನಾನು ಬೈಲಿಲ್ವ ನಿನಗೆ? ಕಜಿಪು ಏರು ಮನ್ಪುನಿ ಈರು ಬರ್ಪಾರೆ ಸಂಗೀತ ಅವರೇ. ಹೋಯ್ತ ಕಜಿಪು ನಕ್ಕುರ್ದಾನ ಒಬ್ಬನೊಬ್ಬ ಅನಿಜ್ಜಿ. ನಕ್ಕುರ್ದ ಕಜಿ ಮಲ್ಪುಜ್ಜಿ. ನಕ್ಕುರು ಪಂದು ಕೇರೆ ಹುಚ್ಚು ಗಾಲಗ ತಿಕ್ಕೋರು. ಅಯ್ಯೋ ದೇವರ, ನಕ್ಕುರು ಓಲ ಗಾಲ ಮಾಡಿ ಪೋಚಿ ಬಾರ. ದಾದಾದ ತಿಕ್ಕೊಂಡು ಬಕ್ಕ ಗಾಲಾಡು. ಮೀನಾಡಲ ಓಕೆ, ಕಜಿಪ್ ಮಲ್ಪೆ. ಮೀನಾಡಲ ಕಜಿಪ್ ಮಲ್ಪೆ ಕಂತು ಕೊರಂಡ ಬಕ. ಅವು ನಕ್ಕುರು ಬಿಕ್ಕುರು ಆಪು ಜಿಂಕ್. ನಕ್ಕೂರು ಏರ್ ನಕ್ಕೂರು ಗಾಲ ಪಾಡ್ರೆ ಬೋರ್ಡ್ ಜನ. ನಕ್ಕೂರು ಗಾಲ ಪಾಡ್ರೆ ಏರ್ಲ ಜನ ಇಜ್ಜಿರು. ಕಿರಣ್ಲ ಬಕ್ಕ ಸಿಂಪಲ್ ಉಲ್ಲೆರ್ ಲೆತೊಂಪೊಲೆ. ಅಕುಲು ಹುಷಾರುಲ್ಲೆರ್ ಗಾಲ ಪಾಡ್ನೆಟ್. ಅತಿ ಸಿಂಪಲ್ ಅತಿ ಕಿರಣ್ ರಂಜಿತ್ ನೊಟ್ಟುಗು ಒಂದು ಏರು ಪನ್ಯ ಕಡು ನಕ್ಕೂರು ಗಾಲ ಪಾಡ್ರೆ ಆ ಈರೆ. यह गाना थोड़ा थोड़ा समझ में आ रहा है. Okay okay, thank you, thank you. अभी आपको समझ में आ रहा है ना? थोड़ा थोड़ा समझ में आता है आपको. ಕಿರಣ್ ಕಜಿಪ್ ಸಂಗೀತಕ್ಕ ಮಲ್ಪರು ಹೋಯ್ತಾ ಮೀಂದ ಮಾತ್ರ. ಅವು ನಕ್ಕುರುದೇ ಬಿ ಗೊತ್ತು ಹೆಂಗು ನಕ್ಕುರು ತೂಂಡನೆ ಬೋಡಿಗೆ ಅವು. ನಾವು ಕಜಿಪ್ ತಿನ್ಪಿನಕುಲೇರು ನಕ್ಕುರ್ದ ಕಜಿಪ್ಪು ಮೇರ್ ಮಲ್ಪೇರು. ಸಿಂಪಲ್ ಬಾಯ್, ಸಿಂಪಲ್ ಬಾಯ್, ನೀವು ನಕ್ಕುರ್ದು ಕಜಿಪ್ ಮಾಡ್ತೀರಲ್ಲ? ಹಾಂ, ಮಾಡ್ತಾರೆ ಮಾಡ್ತಾರೆ ಅವರು. ಕನ್ಪಿನ ಕುಳಿಯರು ನಕ್ಕುರುನು ಇತ್ತೆ. ಗಗನದಲ್ಲಿ ಮಳೆಯು ದಿನ ಗುಡುಗಿನ ತನನ, ಆ ತನನ ದಿನ ಧರಣಿಯಲ್ಲಿ ಹಸುವಿನ ಜನನ. ಮಲೆನಾಡಿನ ಮಲೆಹಾಡಿನ ಪಿಸುಮಾತಿನ ಹೊಸತನ ಸವಿದಿನ. ನಕ್ಕೂರು ಏರು ತಿನ್ಪಾರ, ಈರು ತಿನ್ಪಾರ ಸಂಗೀತ ಸಿಜ್ಜಿ. ನಕ್ಕೂರು ತಿನ್ಪುಜಪ್ಪ ಮೇರ್ ತಿನ್ಪಿ. ರಂಜಿತ್ ತಿನ್ಪೇರಿಗೆ ನಕ್ಕೂರು. ಬೊಕ್ಕ ಕ್ರೀಡೆ ಗೊಬ್ಬುಗ ಇತ್ತು ನಕ್ಕೂರು ಪಾಡ್ರೆ. ಅಯ್ಯೋ ದೇವ, ನಕ್ಕೂರು ಪಾಡ್ರೆ ಅಕುಲು ಬರ್ಪುಜೆರ್ಗೆ ರಡ್ಜಲ್ಲ. ಕಜಿಪು ನಮ್ಮ ತಿನ್ಪುನೆರ್ದು ದುಂಬು ಸುರೂಪು ನಾಯಿ ಕೊರಡು. ನಾಯಿ ತಿಂದಿ ಬಕ್ಕ ನೆಕುಲು ತಿನ್ನೋಡು ಅಂದಂದು. ಫಸ್ಟ್ ನಕ್ಕುರ್ದ ಕಜಿಪು ನಾಯಿ ಕೊರಡು ಆಪುಂಡು. ನಾಯಿ ತಿಂದಿ ಬಕ್ಕ ಮೇರೆ ಸಿಂಪಲ್ ಕೊರಡು ಆಪುಂಡು. बंगाली भाषा समझ में आता है? नहीं आता है, बंगाली भाषा नहीं आता है मुझे. कन्नड़, तुलु आता है, हिंदी थोड़ा थोड़ा आता है. तीन भाषा आता है और कोई भाषा नहीं आता है मुझे. बंगाली तो बहुत दूर है, वो बंगाली मुझे नहीं आता है. सिंपल बॉय को आता है बंगाली, तुलु, कन्नड़ा, तमिल, तेलुगु, सब भाषा आता है सिंपल बॉय को. आप संदीप जी, आप सिंपल बॉय से बात कर सकते हैं, वो आपको सब भाषा में आंसर दे सकते हैं. है ना सिंपल बॉय? आपको सब सब भाषा आता है ना? मेरे तरफ नागपुरी गाना चलाइए। अयो, मुझे नागपुरी गाना नहीं आता है संदीप जी, नहीं आता है मुझे। तुलु कन्नड़ा आता है, हिंदी तो थोड़ा थोड़ा आता है, थोड़ा थोड़ा। हिंदी में कौन सा? तू शायर है, मैं तेरी शायरी, तू आशिक है, मैं तेरी आशिकी। दो लाइन ही आता है मुझे हिंदी में। ನಕ್ಕುರ್ದಕುಲ್ಲೆಜ್ಜೆರ್ ಇತ್ತೆ ಓಡೆ ಪೋಯೆರ್ ನಕ್ಕುರ್ದಕುಲು ಪೂರ? ನಕ್ಕುರ್ದಕುಲ್ಲೆಜ್ಜೆರ್, ಅವು ಬುಗುಡ್ದಕುಲ್ಲೆಜ್ಜೆರ್, ಓಡೆ ಪೋತೆರ್ ಮಾತ? ಒಂಜಿ ಮೆಸೇಜ್ ಇಜ್ಜಿ. ಅತ್ತು ಮೇನ್ ಮೆಸೇಜ್ ಸ್ಟಕ್ ಆಂಡ ದಾನ್ನೆ? ಬರ್ಸ ಆಂಡಲ ಚಂದ್ರೆ ಚಂದ್ರ ಉಲ್ಲೇರು ರಂಜಿತ್ ಬ್ರೋ. ಚಂದ್ರ ದಾದೆ? ಬರ್ಸ ಆಂಡಲ ಚಂದ್ರ ಬೊಕ ಚಂದ್ರೆ ಬರ್ಪುಜಿರೆ. ಚಂದ್ರೆ ಬರ್ಪುನ ಪೊರ್ತು ಚಂದ್ರೆ ಬರ್ಪುಂಡೆ. ಮಿನಿ ಬೇಗ ಬೈದೇರ್ ತೋಜೋಡು ಚಂದ್ರ ಅತೆ. ಎಂಕ್ ತೋಜುಜಿ ಮಾತ್ರ. ಯಾನ್ ಉಲಾಯಿ ಕುಲ್ದೆ ಅಂಚ ಎಂಕ್ ತೋಜಿ. मेरे तरफ यही गाना चलता है नागपुरी में। ओके ओके। मुझे देखा तुझे ध्यान सनम अव्वा अत तुझे देखा तो ये जाना सनम, प्यार होता है दीवाना सनम, अब यहाँ से कहाँ जाए हम, तेरी बाहों में मर जाए हम। सब कुछ आता है। हाँ, सब कुछ आता है। यह गाना किसके लिए गा रहे हैं? किसके लिए भी नहीं, मैं ऐसे ही गा रही हूँ, मेरे लिए ही गा रही हूँ मैं। अरे तूलेगे ರಂಜಿತ್ ಬ್ರೋ. सब कुछ आता है ಕಿರಣ್ ಕುಮಾರ್. ಅಲೆ ತೂಲೆಗೆ ರಂಜಿತ್. ಮೂಲು ಇತ್ತೆ ಹಿಂದಿದ ಜನನೇ ಸೇರುವೆರ ಅಂದು. ಅಯ್ಯೋ ದೇವ, ಆ ದೇವ. ಹಿಂದಿನ ಜನ ಏರು ಒರಿಯಪ್ಪುಡು ಹಿಂದಿದ ಜನ ದಾಯಿ ಹಿಂದಿ ಮೂಡು ಹಿಂದಿ ಹಿಂದಿ ಪದ್ಯ ಪನ್ನೇಕ. ಅಯ್ಯೋ, ಹಿಂದಿ ಪದ್ಯ ಪನ್ನಿ, ಜಸ್ಟ್ ಚೂರು ಪನ್ನಿ. ಅಕ್ಲೆ ಎಡ್ಡೆ ಆಯ್ಜಿನ ಅಕುಲು ಪೋಪೇರತೆ ಪದ್ಯ ಕೇಂದು. ಕಿರಣ್ ಬ್ರೋ, ಸಂಗೀತಕ್ಕ ಪನ್ಪಿಲಕ್ಕ ಇಜ್ಜೇರು. ಬೊಕ ಎಂಚ ಉಪ್ಪುನಿ? ಪದ್ಯ ಪನ್ಪಿನತೆ ಖಾಲಿ. ಈರೊಂಜಿ ಪದ್ಯ ಪಡೆಯರ್. ಈರ್ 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 ಪದ್ಯ ಪಡೆಯರತೆ. ಐಕೆ ಯಾನೊಂಜಿ ಪದ್ಯ ಪನ್ನಿ. ಇತ್ತೆ ಈರ್ ಕುಡೊಂಜಿ ಪದ್ಯ ಪಾಡಿಯರ್ಡ ಕುಡೊಂಜಿ ಪದ್ಯ ಪನ್ಪಿನ. ಅಂಚ ಖಾಲಿ ಒಂಜಿ ಪದ್ಯ ಒಂಜಿ ಲೈನ್ ಪಡೆಯರ್ಡ ಯಾನ್ ಚೂರು ಪನ್ಪೆ ಎಂಕ್ ಗೊತ್ತಿತ್ತುಂಡ. ಅಂದ್ ಚಂದ್ರ ಮುಲ್ಪಲ ಉಲ್ಲೇರು ಕಿರಣ್. ಆರ್ ಏತ್ ಬಾರಿಗ್ ಪೋಯೆರ್? ಅವು ಚಂದ್ರೆ ಅತ್ತಿ, ಉಂದು ಬೇತೆ ಚಂದ್ರೆ. ಅಂದ್ ರಂಜಿತ್ ಬ್ರೋ, ನಿಕಲ್ನ ಚಂದ್ರೆ ಬೇತೆನ? ಯಾನ್ ಪನ್ಪಿನ ಚಂದ್ರೆ ಬೇತೆ. ಬಾನೋಡಿತ್ತಿನ ಚಂದಿರೆ, ನಿಕಲ್ನ ಬಾರಿಗ್ ಪೋಪಿನ ಚಂದ್ರೆ ನಂದು ನಿಂಗೆ ಗೊತ್ತಿತ್ತಿಜಿ. ಬಾನಿನಲ್ಲಿ ಮೂಡಿ ಬಂದ ಚಂದಮಾಮ, ಕತ್ತಲನ್ನು ದೂಡಿ ನಿಂತ ಚಂದಮಾಮ. ಬಾನಿನಲ್ಲಿ ಮೂಡಿ ಬಂದ ಚಂದಮಾಮ, ಕತ್ತಲನ್ನು ದೂಡಿ ನಿಂತ ಚಂದಮಾಮ. Live ಚಂದ್ರ ತೂಲೆ ರಂಜಿತ್ ಬ್ರೋ ಮಿಡ್ಲುಡ್ ಉಂಡು. ಲೈವ್ ಚಂದ್ರೆ ಮಿಡ್ಲುಡ್ ಉಂಡಾ ಓಲು? ಅವೇನು ಪನ್ಪಿನ? ಹ್ಞೂ, ಅವು ಚಂದ್ರನೇ. ಅವು ಏಪಲ ಲೈವ್ ಬತ್ತುಂಡ ಇಪ್ಪುಂಡು. ಅವು ಚಂದ್ರೆ ಅತ್ತು ಮಾರ್ರೆಯೋ ದೇವ. ಲೋಕೇಶ್ ಲೋಕು, ಹಾಯ್ ಮೇಡಮ್, ಕಾಫಿ ಆಯ್ತಾ ಆ್ಯಂಡ್ ಗುಡ್ ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಲೋಕೇಶ್ ಅವರೇ, welcome to my live. Good evening. ನಮ್ಮದು ಕಾಫಿ ಆಯಿತು, ನಿಮ್ದು ಆಯಿತಾ? ಚಾನಲ್ ಉಂಟಾ ನಿಮ್ಮದು? ಅವು ಚಂದ್ರನ ಮೆಗ್ದಿ ಕಿರಣ್ ನಕ್ಷತ್ರ ಅಂದಂದು ಚಂದ್ರನ ಮೆಗ್ದಿ. ಚಂದ ಮಾಮ ಬಾರೋ, ಹೋಳಿ ಮಾಮ ಬಾರೋ. ಅವು ಚಂದ್ರನ ಮೆಗ್ದಿ ಕಿರಣ್ ನಕ್ಷತ್ರ ಅಂದಂದು ಚಂದ್ರನ ಮೆಗ್ದಿ ನಕ್ಷತ್ರ ಅಂದ್. ಎಂಚಿನ ಪೂರ ಪುದರ್ ದೀಪರ ಹೆಂಗ್ ಗೊತ್ತಾಪುಜಿ. ಮುಲ್ಪ ಒರಿ ಚಂದ್ರ ಅಣ್ಣ ಇತ್ತೆರ್, ಆರ್ ಇತ್ತೆ ಬಾರ್ಗ್ ಪೋಪೆ ಪಂದ್ ಪೋಯೆರ್. ಅಯ್ಯೋ ದೇವ. ಕಂಗಳು ವಂದನೆ ಹೇಳಿದೆ, ಹೃದಯವು ತುಂಬಿ ಹಾಡಿದೆ, ಹಾಡದೆ ಉಳಿದಿಹ ಮಾತು ನೂರಿದೆ. ಕಂಗಳು ವಂದನೆ ಹೇಳಿದೆ. ಪಾಪ ಈ ಸಂಗೀತ ಕಂದನ್ ನಾನು ಪಾಪ. ಸುಮಾ ಅಕ್ಕನ ಲೈವ್ ಎಂಡ್ ಆಯಿನಿ ಸಂಗೀತಕ್ಕ ಮಲ್ಪುವೆರ್ ಮೂಲುಲ್ಲೆರ್ ಅಂದನ್. ಸುಮಕ್ಕನ ಲೈವ್ ಬತ್ತಿತ್ತೇನು ಅಪಗ ದಾದ ಗೊತ್ತುಂಡೆ, ಕರೆಂಟ್ ಇತ್ತಿಜಿ, ಚಾರ್ಜ್ ಇತ್ತಿಜಿ, ಒಂತೆ ಚಾರ್ಜ್ ಇದೆಯಾ ಇತ್ತೆಲ್ಲ ಚಾರ್ಜ್ ಕಮ್ಮಿ ಉಂಡು, ಪೂರ ಚಾರ್ಜ್ ಆತುಜಿ. ನಾನು ಅಂಚ ಒಂಚೂರು ಲೈವ್ಗೆ ಪೋದು ಬರ್ಕ ಬೊಕ್ಕ ನನ ಕತ್ತಲೆ ಆಪುಂಡು, ಬೊಕ್ಕ ಕಟಿಲ್ದ ಪೂರ ಬೇಲೆ ಉಂಡತೆ, ಅಂಚ ಒರ ಲೈವ್ಗೆ ಪೋದು ಬರ್ಕ ಅಂದೇನೆ ಲೈವ್ ಮಲ್ದಿಜತೆ. ಅಂಚ ಒಂಜಿ ಚೂರು ಪುರ್ಸೊತ್ತು ನೀನಿ ಅಂಚ ಪಾತೆರ್ಗಂದ್ ಬತ್ತೀನಿ. ಅರೇನು ಕೇಂಡೆ ಪನ್ಲೆ ರಂಜಿತ್ ಬ್ರೋ, ಅರೇನು ಕೇಂಡೆ ಪನ್ನೊಡುಗೆ ಅವೇ ಸುಮಕ್ಕನ್. ಓ ಓ ಲೋಕೇಶ್ ಲೋಕೆ, no channel madam, coffee ಆಯ್ತಾ and good singing, your song nice madam. Thank you so much Lokesh ಅವರೇ, thank you thank you. Okay ಪನ್ಪೆ ನನ ಈ ಜನಕ್ ಪಂಡ ಪ್ರಯೋಜನ ಇಜ್ಜಿ, ಫುಲ್ ಟೈಟ್ ಆದ್ ಬರ್ಪುಂಡು ಏರಿಯೇ ತೂಕ ಪನ್ಪೆ ಕಿರಣ್ ಎಂಚಿನ ಎಂಕ್ ಅರ್ಥ ಆಪುಜಿನಿ ಕದ. ಓ ದೇವರೇ. How is weather in your place? ನಮ್ಮ ಕಡೆ ಮಳೆ, ಜೋರು ಮಳೆ, ಗಾಳಿ ಮಳೆ, ಚಂಡಮಾರುತದ ಮಳೆಯಾಗುತ್ತಿದೆ ಇಲ್ಲಿ. ಓ ಮಳೆ ಬರ್ತಾ ಇದೆ ಲೋಕೇಶ್ ಅವರೇ, ನಮ್ಮ ಕಡೆ ತುಂಬ ಜೋರು ಮಳೆ ಇದೆ. ಈಗ ಸ್ವಲ್ಪ ಕಡಿಮೆ ಆಯ್ತು, ಈಗ ಸ್ವಲ್ಪ ಹೊತ್ತಿನ ನಂತರ ಇನ್ನು ಪುನಃ ಸ್ಟಾರ್ಟ್ ಆಗ್ತದೆ. ಜೋರು ಗಾಳಿ ಬರ್ತದೆ, ಗಾಳಿ ಮಳೆ. ಚಂದ್ರ ಅಣ್ಣೆ ಅಂತ ಹೇಳ್ತಾ ಇದ್ದಾರೆ, ಚಂದ್ರ ಅಣ್ಣೇನೆ? ಓಕೆ ಓಕೆ, ಚಂದ್ರಣ್ಣನ ಪಲ್ಲೆ. ಚಂದಿರನೇತಕ್ಕೆ ಮೋಡುವ ನಮ್ಮ ಮೋಡಕ್ಕೆ ಹೆದರಿಹನೇ, ಬೆಳ್ಳಿಯ ಮೋಡದ ಅಲೆಗಳ ನಡುವೆ ಚಂದಿರ ನಗುತಿಹನೇ. ಚಂದ್ರಡ ಪಲ್ಲೆ. ಪ್ರೇಮಲೋಕದಿಂದ ಬಂದ ಪ್ರೇಮದ ಸಂದೇಶ ನೀತಿಯಲ್ಲಿ ಹಾಡಿ ತಿಳಿಸೋಣ, ಪ್ರೀತಿ ಹಂಚೋಣ, ಆನಂದ ಪಡೆಯೋಣ. Be careful madam, my place is also full rain. ಹೌದೌದು, ನಿಮ್ಮದು ನಮ್ಮದು ಕೂಡ ಇಲ್ಲಿ ಫುಲ್ ರೈನ್, ಫುಲ್ ರೈನ್ ನಮಗೆ ಕೂಡ. ಇಂಗ್ಲೀಷ್ ಪಲ್ಲೆ ಯಾನ್ ಜನ ಸೌತ್ ಆಫ್ರಿಕಾದ ಅಂದೆ ಎಂಕ್ ಬರ್ಪುಜಿ, ಮುಜೆ ಇಂಗ್ಲೀಷ್ ನೈ ಆತ, ಓನ್ಲಿ ಕನ್ನಡ, ತುಳು, ಹಿಂದಿ, ಸ್ವಲ್ಪ ಸ್ವಲ್ಪ ಹಿಂದಿ ಆಗ್ತಾ ಆತ. Be careful madam. Lokesh ji, आपको कन्नड़ नहीं आता है? मुझे तो इंग्लिश नहीं आता है. Lokesh Log, your favourite hero? Favourite hero, my hero Sudeep Darshan. Sudeep Darshan favourite hero. ಎಂಚಿನ ಅಂಶ ಆ ಜನ ಗ್ರೇಮ್ ಸೀಮಿತ ಅಂದ್ ಎಂಜಿನಿ ಪಾತೀರ್ ಪೋದ್ವತಾರಲ್ಲ ಚಾನಲ್ ಪೋದ್ವತಾರ ಚಾನಲ್ ಇಜ್ಜಿಕೆತೆ. ಹಾಂ ಪೋಯಿ ಕಿರಣ್, ಆಕ್ಸಿಜನ್ ಉಂಡತೆ. ಓಡೆ ಪೋಪಾರ್ ಚಂದ್ರಾಯಣಗ್ ಪೋಯಿ ರಂಜಿತ್. ಹಾಂ ಪೋದು ಬಲೆ ಚಂದ್ರಾಯಣ ರಜ್ಜಲ್ಲ ಅಣ್ಣ ಮೆಗ್ಗೆನಕುಲು ಪೋದು ಬರೆ. ಕಿರಣ್ ರಂಜಿತ್ಲ ಪೋದು ಬಲೆ. ಚಂದ್ರಾಯಣ ಪೋದು ಬತ್ತದ ಬಕ್ಕ ಪಾತಿರ್ಕ ಚಂದ್ರಾಯಣ. ಅಯ್ಯೋ ದೇವ. ಹಾಂ ಪೋಯಿ ಆಕ್ಸಿಜನ್ ಉಂಡು, ಆಕ್ಸಿಜನ್ ಉಂಡು ಅವಳು. ಆಯ್ ಸೌತ್ ಕ್ರಿಕೆಟ್ ಪ್ಲೇಯರ್ ಅಕ್ಕ. ಎಂಚಿನ ಪಾತಿರ್ನು ಸೌತ್ ಆಫ್ರಿಕಾ ಕ್ರಿಕೆಟ್ ಪ್ಲೇಯರ್ ಇಡೇದಾಯ್ ಬರ್ಪೇರು ಅಕುಲು ಆರ್ ಇಂಚಿನ. Please tell me your hero song, any one hero Sanga? ಎಂಕು ಹೀರೋ ಸಾಂಗ್ ಒಂಜಿನ ಬರ್ಪುಜಿ ಮಾರ್ನ. ಹೀರೋ ಹೀರೋ ಸಾಂಗು ಬರ್ಪುಂಡು ಪಲ್ಲೆ. ಸುದೀಪ್ನ ಓ ಪದ್ಯ ಉಂಡು ಸುದೀಪ್ ಸರ್ನ? ಸುದೀಪ್ ಸರ್ನ ನೆನಪು ಬರ್ಪುಜತ್ತ. ಸವಾಲಿಗೂ ಕವಾಲಿಗೂ ಸಯ್ಯರೆ ಸಯ್ಯ, ನಮ್ಮೋ ನಮ್ಮೋರಿಗೂ ನಂಬೋರಿಗೂ ಸ್ನೇಹಿತನಯ್ಯ. ಅಷ್ಟೇ ಬರುದು. ಮತ್ತೆ ದರ್ಶನ್ ಅವರು ಒಂದು ಮಳೆ ಬಿಲ್ಲು ಒಂದು ಮಳೆ ಮೋಡ ಹೀಗೋ ಜೊತೆಯಾಗಿ ತುಂಬ ಸೊಗಸಾಗಿ ಏನನು ಮಾತಾಡಿದೆ, ಭಾವನೆ ಬಾಕಿ ಇದೆ. ತೇನೆ ನೂರಾರು ಮೈನೆಯು ಸನಿ ಸನಿಹ ಮೋಡ ಸಾಂಗ್ ಬರುದಿಲ್ಲ ಅದು, ಸ್ವಲ್ಪ ಸ್ವಲ್ಪ ಬರ್ತದೆ. ಅಯ್ಯೋ, ಎಂಚಿನ ವಾಯ್ಸ್ ಮಾರ್ರೆ. ಹೀರೋ ನಂಬರ್ ಒನ್ ಹ್ಞೂ ಹೀರೋ ರಡ್ಡ್ ಮಳೆ ಬಿಲ್ಲು ಯಾವ ರಿಮಿಕ್ಸ್ ಮಲ್ಪಲೆ. ರಡ್ಡ್ ಮಳೆ ಬಿಲ್ಲ, ಒಂದು ಮಳೆ, ಒಂದು ಮಳೆ ಬಿಲ್ಲು ಒಂದು ಮಳೆ ಮೋಡ. ಸುಂಟರ ಗಾಳಿ ಸುಂಟರ ಗಾಳಿ ಎಲ್ಲ ಆತೆ ಬರ್ಪಿನಿ. ಬೋಲ ಬರ್ಪುಜಿ, ಸರಿ ಪದ್ಯ ಬರ್ಪುಜಿ. ಬೋಲ ದರ್ಶನ್ಲ ಬರ್ಪುಜಿ, ಸುದೀಪ್ನಲ ಬರ್ಪುಜಿ. ಎತ್ತುಕೆ ರಂಜಿತ್ ಒಂಜಿ ಪದ್ಯ ಪಾಡ್ಲೆ. ದರ್ಶನ್ಲ ಸುದೀಪ್ನಲ ಬರ್ಪುಣೆ ಅನ್ ಪಾಡುವೆ. ರಂಜಿತ್ ಸರ್ನಲ ಸುದೀಪ್ ಸರ್ನ ಒಂಜಿ ಪದ್ಯ ಪಾಡ್ಲೆ. ವೆಯ್ಟರ್ ತೆಲ್ತೊಂದುಲ್ಲೆರ್ ರಂಜಿತ್ ಬ್ರೋ. ಅತ್ತ್ ಈ ಕಿರಣ್ ಬ್ರೋ ಓಲು ಕೆಲಸ ಉಪ್ಪುನು ಹೋಟೆಲ್ಡ ಅತ್ತೆ ಚಾ ಪರ್ರೆ ಪೋತಿನ? ಚಾ ಪರ್ಪುಜಿ ಬನ್ನೆತಿ Kiran. Wonderful song, so nice madam, you are good singing. Thank you, thank you Lokesh, thank you so much. Waiter ತೆಲ್ತೊಂದೇ ಉಪ್ಪುನಿ ಅಪಲತೆ. ಏರ್ ವೆಯ್ಟರ್ ಅವು ಪುದರ್ದ ವೆಯ್ಟರ್ನ. ಚಂದಕ್ಕಿಂತ ಚಂದ ನೀನೆ ಸುಂದರ, ನಿನ್ನ ನೋಡ ಬಂದ ಬಾನ ಚಂದಿರ, ಅಂದ ಚಂದವು ನೀನೇ ಅಂದವು, ಅಂದ ಚಂದ ಚಂದ ಅಂದ ಚೆಂದುಳ್ಳಿ ಚೆಲುವೆ ಓ ನನ್ನ ಒಲವೇ. ಅಂದಿ ಕಿರಣ ಈರು ಇತ್ತೆ ಒಲ್ಪ ಉಲ್ಲಾರು ತಿಂಡ್ರೆ ತಿನ್ನರೆ ಬೈದಿನ. ಮೇರ್ ತಿಂಡ್ರೆ ತಿಂಡ್ರೆ ಬರ್ಪೇರಿ ಈ ಪೊರ್ತು ಗತೆ ಕಿರಣ್. ಕಿರಣ್ ಏಪಲ ತಿಂಡ್ರೆ ತಿಂಡ್ರೆ ಪೋಪೇರಿ ಇತ್ತು ಪೊರ್ತು. ದಾದೆ ತಿಂಡ್ರೆ ಕಿರಣ್? ಎಂಕ್ಲ ಬಡಾಪು. ನಿಮ್ಮ ಸಾಂಗ್ ಸೂಪರ್ ಚಂದ. Thank you, thank you, thank you. ಕಿನ್ನಿಗೋಳಿಡುಲ್ಲೇರ್ಗೆ ಕಿನ್ನಿಗೋಳಿಡು ಹೋಟೆಲ್ಡುಲ್ಲೇರು ದಾದ ಮಸಾಲೆ ದೋಸೆ ಉಂಡೆ. ಕಿರಣ್ ಊರು ಒಲ್ಪ ಪನ್ನಿ ಬ್ರದರ್. ಕಿನ್ನಿಗೋಳಿ ಯಾರನ ಊರು. ಪೋಪರ ರಂಜಿತ್ ಬ್ರೋ, ಪೋಪರ ಕಿರಣ್ ಬ್ರೋನ ಕಿನ್ನಿಗೋಳಿಗೆ? ಅವಳ ಒಲವೆನಗೆ ಅವಳ ಮೊಗಸೆರಿಗೆ ಅಂದದ ಬಿಂದಿಗೆ, ಅವಳೊಂದು ಅಮೃತ ಬಿಂದು ಬರಿ ಬಿಂಕಾನೆ ಅವಳ ಒಡವೆ ಅವಳ ಒಲವೆ ನಗೆ ಅವಳ ಮೊಗಸಿರಿಗೆ ಅಂತದ ಬಿಂದಿಗೆ. ನೂಡಲ್ಸ್ ಕಿನ್ನಿಗೋಳಿಡ್ ಬಿತ್ತಲ್ ಬಾರ್ ಉಂಡೆ ಬಿತ್ತುಲ್ ಬಾರ್ ಅವು ಬಿತ್ತುಲ್ ಬಾರ್ ಉಂಡೆ. ಕಿರಣ್ ನೂಡಲ್ಸ್ ಪನೊಂದುಲ್ಲೆರ್ ಕಟೀಲಿಗೆ ಪೋನಗ ಪೋಂಡ ಅಂದ್ ಪನೊಂದುಲ್ಲೆರ್. ಆ ಅಂದ್ ರಂಜಿತ್ ಪ್ರೋ ಪನೊಂದುಲ್ಲೆರ್ ಗೊತ್ತುಂಡಾ? ಅಂಚನೆ ವೇರ್ಲ ಅರ್ಲ ತಿಕ್ಕಿಯೆರ್ ತೋಜೋಡು ರಡ್ಡ್ ಜನ ಒಂಜೇ ಪ್ಲೇಸ್ ಡುಲ್ಲೆರಾ ಅಂದತೆ ರಂಜಿತ್ಲ ಕಿರಣ್ ರಡ್ಡ್ ಜನ ಒಂಜೇ ಪ್ಲೇಸ್ ಡುಲ್ಲಾರಾ? ಅಂದೆ ನಮ್ಮ ಅಡೆಗೆ ಪೋಂಡ ಅಂದ್ ಅಂದ್ ರಡ್ಡ್ ಜನ ಅಡೆಗೆ ಪೋಂದುಲ್ಲಾರ? ಓಕೆ ಓಕೆ ಒಂಜಿ ಸಲ ಮೀಟ್ ಆಲೆ ರಡ್ಡ್ ಜನ. ಹೃದಯದ ಒಳಗೆ ಹೃದಯವಿದೆ, ಹೃದಯವು ಕಾವ್ಯ ಬರೆಯುತ್ತಿದೆ, ಯಾವುದು ಈ ಹೃದಯ, ಯಾವುದು ಈ ಹೃದಯ. ಇಜ್ಜಿ ಅಕ್ಕ ಕಿರಣ್ ಕಿನ್ನಿಗೋಳಿ ಉಲ್ಲೇರ್ ಯಾನ್ ಉಡುಪಿಡುಲ್ಲೆ. ಉಡುಪಿ ಕಿನ್ನಿಗೋಳಿ, ಕಿನ್ನಿಗೋಳಿ ಉಡುಪಿ ದೂರ ದೂರ ಉಂಡು ಅಂತೆ. ಬರ್ಸೊಂಡೆ ರಡ್ಡ್ ಕಡೆ ಕಿನ್ನಿಗೋಳಿ ಬರ್ಸೊಂಡೆ ಉಡುಪಿಡ್ ಬರ್ಸೊಂಡೆ ಅದೇ ಊರಗಳಿಲ್ಲ ಬರ್ಸನೆ ನಾನು ಮಾರ್ರೆ. ಬಂಗಾರದಿಂದ ಬಣ್ಣಾನ ತಂದ. ಇಜ್ಜಿ ಅಕ್ಕ ಉಡುಪಿಡು. ಹ್ಞೂ ಸಂಗೀತ ಅಕ್ಕ ಉಡುಪಿಡು ಫುಲ್ ಬರ್ಸನೆ ಅಂದಿ ಭಾರಿ ಬರ್ಸ ಬರ್ಸಡ್ ಪಿದೆ ಕಾರ್ ದಿಯರ ಅಪ್ಪು ಜಂಚ ಚಳಿ ಪತ್ತು ಪೋತುಂಡು. ಅಕ್ಕ ಕುಲ್ಲೆ ಅಕ್ಕ ಬತ್ತೆ ಇತ್ತೆ. ಓಕೆ ಓಕೆ ಪೋದು ಬಲೆ ಪೋದು ಬಲೆ ಅಕ್ಕ ಚೂರು ಬತ್ತೆ ರಂಜಿತ್ ಪ್ರೋ ದಾಯೆ ನ್ಯೂಸ್ ರಡ್ಡು ದೆಪ್ಪ ಅಕ್ಕಡುಂದ ನ್ಯೂಸ್ ಚಾನಲ್ ಪಾಡ್ದು ಎಂಕ್ ಪಾತೆರೇನೆ ಬರ್ಪುಜಿ ಸರಿ ಕೂಡ ನ್ಯೂಸ್ ಚಾನಲ್ ಪಾಡ್ದು ದಾದ ಅಲ್ಪುನೆ. ಕೋಗಿಲೆಯೇ ಕೂಗು ಹಾಡುವೆ ಈ ದಿನ ಮುದ್ದಿಸಿ ಕೊಡು ನಿನ್ನ ಕವನ ಮನಸ್ಸೇ ನಿನ್ನ ಪಲ್ಲವಿ ಚರಣ ಅಂದಕ್ಕೆ ಚಂದನಮ ನೇಸರ ಭೂಮಿಗೆ ಸ್ಫೂರ್ತಿ ನಮ್ಮ ಜೀವಸ್ವರ ನನನ ನಾನ್ ಅಂದು ನಮ್ಮ ಟಿವಿ ಚಾನಲ್ಗೆ ಪಾಡುಗ ಕಿರಣ್ ಅಂದಂದು ನಿಗುಲು ಪುಟ್ನ ಪಾಡರ್ ಮಾರಾಯರೆ ಯಾನಿಜ್ಜಪ್ಪ ನ್ಯೂಸ್ ಚಾನಲ್ என்ன ಇಲ್ಲ ಕೊಲ್ನಾಡು ಮುಲ್ಕಿ ರಂಜಿತ್ ಬ್ರದರ್ ಪನೊಂದುಲ್ಲೆರ್ ಕೊಲ್ನಾಡಿಗೆ ಮುಲ್ಕಿಡಿಗೆ ಇಲ್ಲ ಕಿರಣ್ ಬ್ರದರ್ನ. ಎಲ್ಲೆಲ್ಲಿ ನಾ ನೋಡಲಿ ನಿನ್ನದೇ ಚಿಲಿಪಿಲಿ ಕಣ್ಣು ಮುಚ್ಚಿಯೂ ಬೆಳಕಿದೆ ಹೆಜ್ಜೆ ಇಡದೆ ಹಾರಿದೆ ನನ್ನ ಒಳಗೆ. ಏನಾದೆನಾ ನಾನು ನಾನೇನ ನಿನ್ನೊಳಗೆ ನೀನಾದೆನಾ. ವಾನಿಂದ ಬಾ ಚಂದಿರ, ಈ ಪ್ರೀತಿಯೇ ಸುಂದರ. ಬಾಯಲ್ಲಿ ಪ್ರೀತಿ ತೇಲೋ. ಕಳ್ಳ ಚಂದ ಮಾಮ ಚಂದ ಅಂದ ಪ್ರೇಮ, ಅವನನ್ನ ಮಾದನ್ನಂಬಿ ಲವ್ವಲ್ ಸಿಕ್ಕಿತ್ತು ಪಂಗ್ನಾಮ. ಲವ್ವೇ ಖುಷಿ ಎಲ್ಲ ಹುಸಿ ನೋಡುತ್ತಾ. ಪ್ರೇಮ ಭಿಕ್ಷೆಯ ನೀಡು ಎನ್ನುತ್ತ ನನ್ನ ಮಾತನ್ನೊಂಬೆ ಲವ್ವ ಸಿಕ್ಕಿತ್ತು ಪಂಗನಾಮ. ಲವ್ವೇ ಖುಷಿ ಎಲ್ಲ ಹುಸಿ. ಇತ್ತೆ ಬರ್ಸ ಒಲ್ಲ ತೂವೊಚ್ಚಿ ಅವೆ ಬೊಕ್ಕ ತೋಡುಡು ಇಪ್ಪುವರ್. ಅಯ್ಯೋ ದೇವರೇ, ಯಾನ್ ಬರ್ಸ ತೂತುಜಿ, ಯಾನ್ ಇಲ್ಲ ತುಲೈ ಇಲ್ಲ ತೋಡುಡು ಎಂಚ ಉಪ್ಪುನು. ಇತ್ತೆ ಒಂತೆ ಕಮ್ಮಿ ಆಂಡತೆ ಬರ್ಸ. ಎಕಡ್ದಿಂಚ ಜೋರು ಇತ್ತುಂಡು ಬರ್ಸ. ಅತ್ತೆ ಕಿರಣ್ ನಿಕಲ್ನ ಅಲ್ಪ ಬರ್ಸ ಕಮ್ಮಿ ಆಯ್ಜಿತ್ತೆ ಒಂತೆ ಒಂಚೂರು ಕ್ಲಿಯರ್ ಆಂಡ್ ಬರ್ಸ. ಎಸ್ ಪನೊಂದುಲ್ಲೆರ್ ಕಿರಣ್. ಆಂಡೆ ನೂಡಲ್ಸ್ ತಿಂದಾಂಡೆ. ವೆಜ್ ನೂಡಲ್ಸಾ ನಾನ್ ವೆಜ್ ನೂಡಲ್ಸಾ ಚಿಕನ್ ನೂಡಲ್ಸಾ ಅತ್ ವೆಜ್ ನೂಡಲ್ಸಾ ಕಿರಣ್? ಈ ಟಚ್ಚಲಿ ಏನೋ ಇದೆ, ಕಣ್ಣಂಚಲಿ ಸುಳಿ ಮಿಂಚಿದೆ. ಮನದ ಮನದ ಕೋಗಿಲೆ ಕೂಯೆಂದಿದೆ, ಮೊದಲ ತೊದಲ ಹಾಡಾಗಿದೆ. ಭುಜಂಗ ಅವರು ಬಂದರು. ಕಿರಣ್ ಅವರು ಎಸ್ ಅಂತ ಹೇಳ್ತಾ ಇದ್ದಾರೆ. ಭುಜಂಗ ಅವರು ಬಂದರು, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಭುಜಂಗ ಅವರೇ, welcome to my live. Thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡೋದಕ್ಕೆ. Thank you. Hi ಅಂತ ಹೇಳ್ತಿದ್ದಾರೆ. ಹಾಯ್ ಭುಜಂಗ ಅವರೇ, ಹಾಯ್. ಕಾಫಿ ಆಯ್ತಾ ನಿಮ್ಮದು ಭುಜಂಗ ಅವರೇ? ಮೊದಲು ಭೂಮಿಗಿಳಿದ ಮಳೆ ಹನಿಯು ನೀನೇನ, ಎನ್ನೆದೆಯ ಚುಂಬಿಸಿದ ಇಬ್ಬನಿಯು ನೀನೇನ. ಕಾಣದೆ ನನ್ನ ಎದುರಲ್ಲೂ ಬಾರದೆ ನನ್ನನ್ನು ಇದ್ದೇನೆ ಯಾವೂರಲ್ಲೂ. ಮಳೆ ಹನಿಯಲ್ಲ ಸಂಕಷ್ಟಿ ಚತುರ್ಥಿ ದಪಗ ಲೈವ್ಡ್ ಚಂದ್ರ ಉಂಡರೆ ಸಂಗೀತ ಅವರೇ. ಲೈವ್ಡ್ ಚಂದ್ರ ಪೂಜಾ ಲೈವ್ಡ್ ಹೊರ ಲೇಟ್ ತೋಜುನಿಯೇ ಸಂಕಷ್ಟಿ ಚತುರ್ಥಿ ದಾನಿ. ಹೊರೈತೆ 10 ಗಂಟೆಗೆ ಚಂದ್ರೋದಯ ಟೈಮ್ ಇತ್ತಂಡ ಚಂದ್ರ ಬನ್ನಾಗ ಪತ್ತೊಂಜೆರೆಲೆ ಆಪುಂಡು. ಹೊರ ಎಂಕುಲು ಹೊರ ಒನಸುನಾಗ ಪತ್ತೊಂಜೆರೆಲೆ ಆಪುಂಡು. ಹೊರ 11 ಗಂಟೆಲೆ ಆಪುಂಡು. ಒಂಜಿ ನಮಕಿತ ಮುಗಲ್ದ ಬೊಕ ತೋಜುನಿ ಇಜ್ಜಿ. ಹೊರನ 10 ಗಂಟೆ ಪಂಡ 10 10 ಕಾಲಿ ತಂಚಿ ಬರ್ಪುಂಡು. ಟೈಮಿಂಗ್ಸ್ ಲೇಟ್ ಇತ್ತನ, ಒಂಜಿ ಒಂಜಿ ಗಂಟೆ ಲೇಟೇ ಬರ್ಪಿನ ಚಂದ್ರೆ. ಸಂಕಷ್ಟ ಚತುರಿ ಮುರಣಿ ಆಯ್ನತೆ, ಮುರಣಿ ಶುಕ್ರವಾರ ಆಯ್ನತೆ 16 ಗಾಣಿ. ಲೈಕ್ ಶೋ ಆಪುಜಿ ಅಕ್ಕ ಅಂದೆ. ಅವೇ ಕಳ್ಳ ಲೈಕ್ ಶೋ ಆವೊಂದಿತ್ತು, ಎಂಕ್ ಶೋ ಆವೊಂದುಂಡು. ಐನ್ ಲೈಕ್ ಬತ್ತುಂಡು. ಈರ್ ಕೊರಿಯರ್ ತೋಜೊಡಿತ್ತೆ ಕೊರ್ನ ಬತ್ತುಂಡು. ಅವು ದಾದನ ಬರ್ಸಗ್ ದಾದನ ಪ್ರಾಬ್ಲಮ್ ಉಂಡಾ ಅಂದತೆ. ಎಂಕ್ ಕೆಲವೊಂದು ಸಲ ಏಕಡೆ 0 0 ತೋಜೊಂದಿತ್ತು. ಲೈಕ್ ಕೊಡ್ತಿನಲ್ಲ ಫಸ್ಟ್ ಗೆರೆ ಲೈಕ್ ಕೊಡ್ದಿತ್ತೇರು ಅವಲ ಪೋದಿತ್ತು, 0 0 ತೋಜೊಂದಿತ್ತು. ಇತ್ತೆ ಮಾತ್ರ 5 ತೋಜೊಂದುಂಡು ಲೈಕ್. ಪ್ರೆಸ್ ಮಲ್ಪೆ ಆಪುಜಿ ಮಲ್ಲೆ ಜೀರೋ ಪ್ರೆಸ್ ಬಕ್ಕ ಬಕ್ಕ ತುಲೆ ಅಂತ ಲೇಟ್ ಆತುಲೆ. ಅವ್ವೆ ಅವು ದಾದನ ಪ್ರಾಬ್ಲಮ್ ಉಂಟು ಜೋಡಿಯೇ. ಹೊರರ 0 ತೋಜೊಂಡು ಫುಲ್ಲು. ಆಂಡೆ ನಾ ಲೈವ್ ಆಂಡೆ. ಏತ್ ಗಂಟೆ ತಿಕ್ಕಂಡಿ ಸುಮಕ್ಕ ಇತ್ತೇರೆಗ್ ಲೈವ್ ಮಲ್ತಾರತೆ. ಏತ್ ಜನ ಇತ್ತೇರು ಲಾಸ್ಟ್ ಆನಾಗ ಲೈಕ್ ಏತಿತ್ತನು. ಈರ್ನ ಲೈವ್ಡ್ ಚಂದ್ರ ಸಂಗೀತ ಅವರೇ. ಎನ್ನ ಲೈವ್ಡ್ ಚಂದ್ರೇನ? ಎನ್ನ ಲೈವ್ಡ್ ಚಂದ್ರಲ ಎನ್ನ ನಡು ಎಂದಿತ ಸ್ಕ್ರೀನ್ ನಡುಟು ಒಂಜಿ ರೌಂಡ್ ಅಪ್ ಪಾಡ್ದು ಚಂದ್ರ ಉಂಡತೆ ಅವ್ವೇ ಉಪ್ಪುಂಡು ಚಂದ್ರೆ. ಬೇತೆ ಚಂದ್ರೆ ಇಜ್ಜಿ ಎನ್ನ ಲೈವ್ಡ್. ಎನ್ನ ಲೈವ್ಡ್ ಚಂದ್ರೆ ಬರ್ಪುಜಿ. ಎನ್ನ ಲೈವ್ಡ್ ಕಿರಣ್ ಬರ್ಪುಂಡು, ಬೊಕ ರಂಜಿತ್ ಬರ್ಪೇರು, ಬೊಕ ಸುಮಕ್ಕ ಬರ್ಪೇರು, ಬೊಕ ಲಾವಣ್ಯ ಬರ್ಪೇರು, ಬೊಕ ಸಂದೀಪ್ ಬರ್ಪೇರು. ಇಂತ ಲೈವ್ಡ್ ಪೂರ ಅಕುಲೆ ಬೈದಿನಿ, ಚಂದ್ರೆ ಬೈಜ್ಜೇರು ಇಂತ ಲೈವ್ಡ್. 5 ಜನ ಇತ್ತೇರು ಅಂದೆ. ಸುಮಕ್ಕ ಕಜಿಪ್ದಾದೆ 3 ಗಂಟೆ ತಿಕ್ಕಂಡ ಮಲ್ಲೆ ಜತಿ ಆಚಾಣ ತಿಕ್ಕಂಡ ಯಾವು ಇರೇತ್ ರಡ್ಡೆ ಒಂಜಿ 2 ಗಂಟೆದ ಮಲ್ದಾರ ಅಂದತೆ. ಅತ್ 1 ಗಂಟೆದನ ಆತ ಆತ ತಿಕ್ಕಂಡ ಯಾವಿಯೇ. ಜನ ಇತ್ತನ ಒಂಚೂರು ಜಾಸ್ತಿ ತಿಕ್ಕೊಂಡತೆ. ಜನ ಇಜ್ಜಿಡ ಇಜ್ಜಿ ಎಂಕೋರ ಒಂಜಿ ಒಂಜರೆ ಅಂಚೆ ತಿಕ್ಕೊಂಡು ರಡ್ಡರೆ ವರರ ತಿಕ್ಕೊಂಡು ಅಂಚೆ ಜನ ಇತ್ತನ. ನುಂಗೆಲ್ ಮೀನ್, ನುಂಗೆಲ್ ಮೀನ್ ಚಟ್ನಿಯಾ, ನುಂಗೆಲ್ ಮೀನು ಸಾರ ಚಟ್ನಿಯಾ. ಒಂಜಿ 10 ಮುಟ್ಟ ಒಂಜಿ 10 ಆತದೆ. ಈ ನ್ಯಾಲ್ನ ಆತೆ ಮಲ್ಪು, ನ್ಯಾಲ್ನ 1 ಗಂಟೆ ಮಲ್ಪು ಆತೆ. ಒಂಜಿ ಇಚ್ಚಿನ ಒಂಜರೆ ಅಂಚ ಆಪುಂಡು ಆತೆ. ಸಾರು ನುಂಗೆಲ್ ಮೀನ್ ಸಾರು. ಸೋಕಾಪುಂಡು ನುಂಗೆಲ್ ಮೀನ್ ಸಾರು. ಎಂಕ್ ಮಾತ್ರ ನುಂಗೆಲ್ ಚಟ್ನಿ ಅಡ್ಡೆ ಆಪಿನಿ. ಬೊಕ ಎಟಿದ ಪೊಡಿ ಚಟ್ನಿ ಅಡ್ಡೆ ಆಪುಂಡು. ಎಡ್ಡೆ ಪೊಡಿ ಚಟ್ನಿಲ ತೊಗೊರ್ಸಲೆ ಸಾರ್ಲ ಬೊಕ್ಕ ವೈಟ್ ರೈಸ್ಲ ಇತ್ತಂಡ ಆಹಾ ಸೂಪರ್ ಆಪುಂಡು. ಅಂದು ಬೊಕ್ಕ ಬಚ್ಚುಂಡು ಅಂದು 1 ಗಂಟೆ ಬೊಕ್ಕ ಮಿತ್ತ್ ಮಂದ ಬಚ್ಚುಂಡು ಬೊಕ್ಕ ಸಾಕಾಪು. ಬೀಡಿ ಆಂಡೆ ಸುಮಕ್ಕ ಯಾನ್ ಏತ್ ದಿನಾಡು ಗೊತ್ತನೆ ಬೀಡಿದ ಕಾನಂದೇರೆ ಪುಗೆರೆ. ನನಂತೆಲ್ಲ ಜನ್ಮ ತಾರೀಕು ಮುಟ ಆಪುಜಿ. ಬೊಕ್ಕ 10 ತಾರೀಕು ಬೊಕ್ಕ ಕಾಣ್ತೀನಿ ನಾನು. ಬರ್ಸ ಅತ್ತೆ ಅಂಚ ಮೀನ್ ಕಜಿಪು ಅಂದು. ಬರ್ಸ ಬರ್ಸಗ್ ಮೀನ್ ಇಜ್ಜ ಅಂದತೆ. ಎಂಕ್ಲೆಗಿನಿ ಬೂತಾಯಿ ಬೊಕ್ಕ ಒಂಜಿ ಗೀ ರೋಸ್ಟ್ ಇತ್ತನ, ಬೊಕ್ಕ ಒಂಜಿ ಇತ್ತನ ಹೋಗುತ್ತನೆ ಗೀ ರೈಸ್, ಬೊಕ್ಕ ಕೋರ್ದ ರಸ ಇತ್ತನ ಜೋಕುಲು. ಬೊಕ್ಕ ಎಂಕಿನ ಸೋಮಾರ, ಎಂಕ್ಲ ಅಮ್ಮಗ್ಲ ಸೋಮಾರ, ಎಂಕ್ಲೆ ಲತ್ತನೆ ಬಿತ್ತು ಸಾರು. ಕಿರಣ್ ಅವರು ಸಪೋರ್ಟಿಂಗ್ ಅಲ್ಲಿದೆ. Thank you Kiran, thank you so much. Suma sis ಇನಿ ಚೂರು ಇನಿ ಚೂರು ಕೊಡ್ತೇವ ನಾನುಲ್ಲೇರು. ಇನಿ ಚೂರು ಬಿಡಿ ಕೊಡ್ತಾರಾ? ಓಕೆ ಓಕೆ. ಇರೆ ಎಡ್ಡೆ ಉಂಡೆ ಬಿಡ್ದ ಇರೆ ಎಡ್ಡೆ ಎತ್ತನ ಚೂರು ಕಟ್ಟುಗಂದ ಅಪ್ಪಣತೆ. ಗಮ್ಮತ್ತು ದಾಲೆಜ್ಜಿಯೇ, ಗಮ್ಮತ್ತು ದಾಲೆಜ್ಜಿ ಇಂಚೆನೆ ಇಂಚೆನೆ ಅವರವರ ಮನ್ಪು ಮನ್ಪು ಎಂಕುಲು. ಎಡ್ಡೆ ಉಂಡು ಇರೆ ಇರೆ ಎಡ್ಡೆ ವೀಡಿಯೋ ಆಪುಂಡು ಅತೆ. ಕುಲ್ಲುಗಂದ ಒಂಚೂರು ಕಟ್ಟುಗಂದ ಆಪುಂಡು, ಇಜ್ಜಿಂಡ ಉದಸ್ಸಿನ ಆಪುಂಡು. ಯಾರು ಯಾರಿಗೋ ಎಲ್ಲಿಂದೆಲ್ಲಿಗೋ ಸುಮ್ಮನೆ ಬರ್ತಾರೋ, ದುಃಖ ಸಂತಸ ಉಕ್ಕಿ ಬಂದಾಗ ಕಣ್ಣೀರಿಡ್ತಾರೋ, ಕಂಡೋರ್ಯಾರು ಕೇಳೋರ್ಯಾರು? ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಕಿರಣ್ ಕುಮಾರ್. Thank you Kiran, thank you so much. Suma sis ಸಪೋರ್ಟಿಂಗಲ್ಲಿದ್ದಾರೆ. ಅಂದು ಜೈ ಪಂಡ ಸಪೋರ್ಟಿಂಗ್ ಸುಮಾ sis. Thank you, thank you Suma sis, thank you so much. ರಾಯರು ಬಂದರು ಮಾವನ ಮನೆಗೆ, ರಾತ್ರಿಯಾಗಿತ್ತು. ಹುಣ್ಣಿಮೆ ಹರಸಿದ ಬಾನಿನ ನಡುವೆ ಚಂದಿರ ಬಂದಿತ್ತು, ತುಂಬಿದ ಚಂದಿರ ಬಂದಿತ್ತು. ಸಿಂಗಾರ ಸಿರಿಯು ಅಂಗಲಿನಲ್ಲಿ ಬಂಗಾರಾಗಿ ಬಾ ಮಾಯೆ, ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸಾರಸೋ ಛಾಯೆ, ಮಂದಹಾಸ ಆಹನನು ಮೇಯ, ಶ್ರಾವಣ ಮಾಸ ಮಂದರ ಮಾಯಾಂಗಿ, ಮೊಗದ ಸಾರಂಗಿ, ಸೊಕಿದೆ ಮುಂಗುರುಳ ಸೋಗೆ. ಕಿರಣ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮಲ್ಲಿಕ ಏತ್ ಸೋಕು ಸಾಂಗ್ ಪನ್ಪೇರಿಯೇ ಮಲ್ಲಿಕದು ಅಂದಂದು ಮಲ್ಲಿಕದು ಬೆ ಶೋಕ್ ಸಾಂಗ್ ಪನ್ಪೇರಿ. ಯಾನ್ಲ ಕೋಡೆ ಕೇನಿ ಯಾರ್ನ ಸಾಂಗ್ ಮಸ್ತ್ ಶೋಕ್ ಪನ್ಪೇರ್ ಅತಿ. ಸೂಪರ್ ಸೂಪರ್ ಪನೊಂದುಲ್ಲೇರು. ಅಂದ್ ಯಾನ್ಲ ಕೋಡೆ ತೂಯ ಅನ್ನ ವೀಡಿಯೋ ತೂಯ, ಶೋಕ್ ಉಂಡು ಸಾಂಗ್, ಮಸ್ತ್ ಶೋಕ್ ಪನ್ಪೇರು. ನಮ್ಮಲ್ಲ ಒಂಜಿ ಸಾಂಗೇ ಪಾಡ್ಗನ ಅಂದಾನ ಅತಿ ಸುಮಕ್ಕ. ಸಾಂಗ್ ದಾಲ ಹೆಚ್ಚು ಎಡಿಟಿಂಗ್ ಮಾಡೋದು, ಸಾಂಗ್ ಬಂದು ರೆಕಾರ್ಡ್ ಮಾಡ್ತದ್ದು, ಫೋಟೋ ಪೂರ ಪಾಡ್ನಾಡ ಅತೆ. ಅಂದ್ ದಿನೋಲೆ ನನ್ನ ಮರಿಯಲ್ಲ ಫಂಕ್ಷನ್ ಕೊಡಿ ಪೋಪಿನಿ ವ್ಲಾಗ್ ಮಲ್ಪೆರ್ಲ. ಕಣ್ಣಿಗೆ ಕಾಣುವಗಳೆಲ್ಲ ಏನೋ ಹೇಳುತ್ತಿದೆ. ಚಳಿ. ಸೊ ಸುಮಸ್ is super supporting supporting ಅಲ್ಲಿದ್ದಾರೆ. Thank you so much, thank you, thank you. ಅಂದು ಪನಸುಲ್ಲೇರು ನನ್ನ ಮರಿಯಲ್ದ ಫಂಕ್ಷನ್ ಪೂರ ಮಸ್ತ್ ಕಮ್ಮಿ ಆತೆ ನಾನು. ಪ್ರೀತಿ ನೀನಿಲ್ಲದೆ ನಾನು ಹೇಗಿರಲಿ? ಪ್ರೀತಿ ಈ ನಂಬಿಕೆ ನನ್ನ ಬಾಳಿನಲ್ಲಿ. ನಿನಗಾಗಿ ನಿನಗಾಗಿ ಈ ತನು ಮನವೇ ನಿನಗಾಗಿ. ಎನ್ನ ಚೂರ್ಲ ಎಡ್ಡೆ ಆಪುಜಿ ಸಾಂಗ್, ಎಡ್ಡೆ ಆಪುಂಡು. ಯಾನ್ ಮೀರು ಲೈವ್ ಒಂಜಿ ಪನ್ಪರ್ ಎಡ್ಡೆ ಆಪುಂಡು ಸಾಂಗ್. ಸುಮ ಸಿಸ್, ಸುಮಕ್ಕ ಸಾಂಗ್ ಎಡ್ಡೆ ಆಪುಂಡು ಇರ್ನಲ್ಲ. ನಮ್ಮ ಪನ್ಪಿನಿ ತಮ್ಮ ಎಡ್ಡೆ ಆಪುಜಿ ಪಂಡಾಂಡ್ ತೂಪೇರು ಒಂತೆ ವೀಡಿಯೋ ತೂಪೇರತೆ, ದಿನಾಲ ಪಾಂಡ ತೂಪೇರು ಒಂಚೂರು ಚೂರು ಚೂರು. ಐಟೆ ಒಂತೆಂತೆ ವಾಚ್ ಅವರ ಕೃಷ್ಣನ ಸಾಂಗ್ ಕೇಂದರ. ಓ ಕೃಷ್ಣನ ಸಾಂಗ್ ಓ ಪದ್ಯ ಪನ್ನೆ ಕೃಷ್ಣನ ವರ ಕೇನ್ನೆ. ಈರ್ನ ಈರ್ ಪಂತಲ್ಲ ಕೃಷ್ಣನ ಸಾಂಗ್. ಈರ್ ಬ್ಯೂಟಿ ಪಾರ್ಲರ್ ಜಾಬ್ ಮಲ್ಪುವರೆ, ಮಸ್ತ್ ಸಾಂಗ್ ಪನ್ಪರ್ ಸಂಗೀತ ಅವರೇ. ಅಯ್ಯೋ, ಬ್ಯೂಟಿ ಪಾರ್ಲರ್ ಜಾಬ್ ಮಲ್ದಿನಕುಲು ಮಸ್ತ್ ಸಾಂಗ್ ಪನ್ಪೇರೆ. ಇಜ್ಜಿ, ಯಾನ್ ಬ್ಯೂಟಿ ಪಾರ್ಲರ್ ಪೋಪೆ, ಬ್ಯೂಟಿ ಪಾರ್ಲರ್ ಪೋದು ಬರ್ಪೆ, ಆಂಡ ಬೇಲೆ ಮಲ್ಪುಜಿ ಅವ್ಲು. ಕೃಷ್ಣನ ಸಾಂಗ್ ಕೇಂದ್ರ ಓ ಸಾಂಗ್ ಏ ಸುಮ ಸಿಸ್. ಕೃಷ್ಣನ ಮಸ್ತ್ ಸಾಂಗ್ ಉಂಡು ಕೃಷ್ಣನ. ಓಲುಂಡು ಓಲ್ ಕೇನೋಡು ಪನ್ನೆ, ಏರ್ ಪಂತೇರು ಕೃಷ್ಣನ ಸಾಂಗ್? ಕೃಷ್ಣ ಬಣ್ಣ ಇತ್ತೇನೋ ಒಂಜಿ ಸಾಂಗ್ ಪನ್ಪೆ. ಕೃಷ್ಣ ನೀ ಬೇಗನೆ ಬಾರೋ, ಶ್ರೀ ಕೃಷ್ಣ ನೀ ಬೇಗನೆ ಬಾರೋ, ಈ ರಾಧೆಯ ಕೂಗು ನೀ ಕೇಳಲಿಲ್ಲವೇನೋ ವೇಣುಗೋಪಾಲ ಕೃಷ್ಣ ಬಾ. ಆರು ಒರಿ ಕೃಷ್ಣ ಉಲ್ಲೇರು. ಏರು ಕೃಷ್ಣ ಏನ್ ಗೊತ್ತು ಜೇರಂದು ಕೃಷ್ಣ ಪಂಡ. ಏರ್ ಕೃಷ್ಣ ಅರ ಪುದರ್ ಕೃಷ್ಣನೇ ಯೂಟ್ಯೂಬ್ ಉಲ್ಲೇರೆ. ಕೃಷ್ಣ ಕನ್ನಡ ಲಾಗ್ ಅಂದೆ ಇಚ್ಚಾನ್ ಕೇಂದ್ ಜನ್ ಚಾನಲ್ ತೂತು ಜನ ಕೃಷ್ಣ ಕನ್ನಡ ಲಾಗ್ ಶೋಕ್ ಪನ್ಪೆರೆ. ಕೃಷ್ಣ ಕನ್ನಡ ಲಾಗ್ ಅತೆ ಬಕ ಸರ್ಚ್ ಮಲ್ಪೆ. ಸುಮಸಿಸ್ ತೆಲ್ತೊಂದುಲ್ಲೆರ್ ದಾಯೆ ಸುಮಸಿಸ್ ತೆಲ್ಪುನು ದಾದಾಂಡ್. ಕನಸಲ್ಲಿ ಬಂದ ಬನಾರೆ, ಮನಸ್ಸಲ್ಲಿ ನಿಂತ ಬನಾರೆ. ನೀನು ಬಂದ ಮೇಲೆ ತಾನೆ ಎಷ್ಟು ಚಂದ ಈ ಬಾಳು. ನೀನೆ ತಾನೆ ಹೇಳಿಕೊಟ್ಟೆ ಪ್ರೀತಿಸಲು. ಕಂಗಳು ಎಂದೆಂದು ಕಾಣದ ಹೊಸದೊಂದು ಲೋಕಕ್ಕೆ ನನ್ನನ್ನು ನೀ ಸೆಳೆದೆ. ಹಾ ಉಲ್ಲೇರ್ ಪನೊಂದುಲ್ಲೇರ್. Okay okay, Krishna Kannada log. ವರ ಕೇನ್ಲೆ ಬೊಕ್ಕ ಪಲ್ನೆ. ಓಕೆ ಓಕೆ, ಕೇನ್ವೆ ಕೇನ್ವೆ ವರ ಕೇನ್ವೆ ಕೃಷ್ಣ ಕನ್ನಡ ಲಾಗ್ ಅತೆ ಕೇನ್ವೆ. ಶೋಕ್ ಪನ್ಪೇರು ಮಸ್ತ್ ಶೋಕ್ ಪದ್ಯ ಕೇಂದ್ರ ಎಂಕ್ ಇಷ್ಟನೇ ಪದ್ಯ ಕೇಂದ್ರ ಮಣ್ಣ. ಗಮ್ಮತ್ ಆಪುಂಡು ಸಾಂಗ್ ಅಂದೆ ವಚನ ವರ ಕೇನೋಡೆ ಆಪುಂಡು. ಇರ್ನ ಚಾನಲ್ ಉಲ್ಲೇರಾ? ಇರ್ನ ಕಮೆಂಟ್ ಪಾಡ್ದೆರ ಇರ್ನ ಚಾನಲ್ ಗೋವಾಂಡಲ ಚಾನಲ್ ಗೋಲ ಮಿನಿ ತಿಕ್ಕಿಜಿಡ ಸರ್ಚ್ ಮಲ್ಪುನಗ. ಅಪಗ ಈರ್ನೆಟ್ ಚಾನಲ್ ಪೋದು ಈರ್ನ ವೀಡಿಯೋ ಪೋಯಿ ಕಮೆಂಟ್ ಪಾಡ್ದಿತ್ತೆಡ ಕೇನೊಲೆತೆ ಐಟಾಂಡ ತೋಂಡತೆ ಅಂಚ. Super support, thank you thank you. ಈರ್ ತೂದೆ ಬರಿಟ್ ಲೈವ್ ಮಲ್ಪುನತೆ ಸುಮಸಿಸ್. ಈರ್ ತುದೆ ಬರಿಟ್ ಲೈವ್ ಮಲ್ಪುನತೆ ಸುಮ ಅಂದು ಸುಮಸಿಸ್ ತುದೆ ಬರಿಟ್ ಅಕಲ್ ಎಲ್ಲಿ ತುದೆ ಬರಿಟಿಯೇ ಅದೇ ಸುಮಸಿಸ್ ಇಲ್ಲ ಅಲ್ಪನೈತೆ. ಅಂದು ಕಿರಣ್ ಪನೊಂದುಲ್ಲೆರ್. ಗಂಗಾ ಯಮುನಾ ಸಂಗಮ, ಗಂಗಾ ಯಮುನಾ ಸಂಗಮಯಿ ಪ್ರೇಮ ಕೆನೆ ಹಾಲು ಜೇನು ಸೇರಿದಂತೆ ಈ ಬದುಕು. ಅಂದು ಕಿರಣ್ ಬಂದ್ರೆ ಹಾ ಪನೊಂದುಲ್ಲೆ ಲೈವ್ಗ್ ಬರ್ಪೆರ್ ಆರ್ ಕೃಷ್ಣ ಅಂದೆ. ಹಾ ಸುದೆ ಬರಿಟ್ ಇಲ್ಲ್ ಪನೊಂದುಲ್ಲೆರ್. ಸೂಪರ್ ಸೂಪರ್ ಪನ ಚಂದ್ರ ಪೋದು ಬತ್ತೆರ್ ಲೈವ್. ಸೂಪರ್ ವಾ ಚಂದ್ರೆ. ಕೇಳಿ ಕೇಳಿ ಕಿರಣ್ ಕೇಳಿ ವಾ ಚಂದ್ರೇನ್ ಸುಮಸಿಸ್ ಕಿರಣ್ ಪನ್ಪೆರ್ ವಾ ಚಂದ್ರೇನ್. कोयल से तेरी बोली कुहू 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 कुहू, सूरत है कितनी बोली। नूर तेरे अंगारे, तुझे देख के सचमुच होने लगा. ಇದೇ ಪಾತೆರ್ವರ್ ಸುಮಸಿಸ್ ಎಡ್ಡೆ ಪಾತೆರ್ವರ್ ಸುಮಸಿಸ್. Thank you ಪನೊಂದುಲ್ಲೆರ್. ಸುಮಸಿಸ್ ಶೋಕ್ ಪಾತೆರ್ವೆರ್ ಸತ್ಯ. ಆನ ಲೈವ್ ಉಡ್ಲೆ ಎಂಕ್ ಶೋಕ್ ಆಪುಂಡು ಪಾತೆರ್ನ ಸುಮಸಿಸ್ನ. ಎಂಕ್ ಹಿಂದಿ ದಾಲ ಬರ್ಪುಜಿ, ಹಿಂದಿ ಬೊರ್ಚಿ, ನಮ ಕನ್ನಡ ತುಳು ಪಾತೆರ್ಗ ಅತೆ ಸುಮಸಿಸ್. ಸೊ ಕಿರಣ್ನ ತುಳುವೆ ಹಾರ್ಲ ತುಳು ಪಾತೆರ್ವೆರ್ ಕಿರಣ್ನ. ಹಿಂದಿ ಎಂಕ್ಲ ಬರ್ಪುಜಿ ಆನ್ಲ ಒಟ್ರಾಸಿ ಪಾತೆರ್ನಿ ಹಿಂದಿ. Thank you Kiran ಪನೊಂದುಲ್ಲೆರ್. ಓಕೆ ಯಾನ್ ಲೈವ್ ಎಂಡ್ ಮಲ್ಪುವೆ ನನ ಒಂತೆ ಅಟಿಲ್ ಆವೆರೆ ಉಂಡು. ಜೋಕುಲಿನಿ ದೋಸೆ ಬೋಡು ಪಂತೆರ್ ಅಂಚ ದೋಸೆ ಮಲ್ಪೊಡು. ಕೋರಿದ ರಸ ಉಂಡತ್ತ ಅಂಚ ದೋಸೆ ಬೋಡ್ಗೆ ದೋಸೆ ಮಲ್ಪೆರೆ ಉಂಡು. ಒರಿ ಎಲ್ಯ ಜೆಯ್ದು ಇತ್ತೆ ಎಕಲ್ದಿಂಚ ಮಧ್ಯಾಹ್ನ ಇಂಚ ಪೆಚ್ಚಿ ಪೋದು ಪೋದು ಇತ್ತೆ ಜೆತ್ತಿನ ಒಂಜಿ ಲಕ್ಕಾವೊಡು. Okay bye thank you Kiran ಪನೊಂದುಲ್ಲೆರ್. Okay bye bye Suma sis bye Kiran bye Ranjith ಇಜ್ಜೆರಾ ಅಂದ್ ಪೋಯೆರ್ ತೋಜುರು ಬಾಯ್ ರಂಜಿತ್. ಓಕೆ ಯಾರೆಲ್ಲ ಲೈವ್ಗೆ ಬಂದಿದ್ದೀರಾ ಅವರಿಗೆಲ್ಲರಿಗೂ ತುಂಬ thanks. Thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಇನ್ನು ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಲೈವ್ನಲ್ಲಿ. ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಲೈವ್ ಉಂಟು, ಬಂದು ಸಪೋರ್ಟ್ ಮಾಡಿ ಎಲ್ಲರೂ. Bye Kiran, bye Suma sis, bye Ranjith. Okay bye. ಯಾರೆಲ್ಲ ಇದ್ದೀರಾ ಬಾಯ್. ಭುಜಂಗ ಅವರೇ ಬಾಯ್. ಯಾರೆಲ್ಲ ಇದ್ದೀರಾ ಅವರಿಗೆಲ್ಲರಿಗೂ bye. Thank you so much. ನಡುಟು ಉಂಡು ಚಂದ್ರ ಸುಮಾ ಸಿಸ್ ಲೈವ್ದ ತೂಲೆ ಅಂದಿ ಅವು ಎನ್ನ ಫೋಟೋ ಉಂಡತೆ ಅವೇನು ಪಂಪಿನ ತೋಜೋಡು ಕಿರಣ್ ಚಂದ್ರೆಂದ್ ನಡುಟು ರೌಂಡ್ ಅಪ್ ಪಾಡ್ದುಂಡತೆ ಫೋಟೋ ಲೈವ್ಡ್ ಅವೇನು ತೋಜೋಡು ಪನ್ಪಿನಕುಲು ಎಕಡ್ದಿಂಚ ಚಂದ್ರೆ ಚಂದ್ರೆಂದ್ ಅದೇ ಕಿರಣ್ ಅವೇನು ಪನ್ಪಿನತೆ. Welcome Suma sis ಪನೊಂದುಲ್ಲೆರ್ ಕಿರಣ್. ಮಿಸ್ಟರ್ ರಂಗನಾಥ್ ಅವರು ಬಂದರು. ಹಾಯ್ ರಂಗನಾಥ್ ಅವರೇ, welcome to my live Ranganath ಅವರೇ. ಕಾಫಿ ಆಯ್ತಾ ಅಕ್ಕ ಅಂತ ಕೇಳಿದೆ. ಕಾಫಿ ಆಗಿದೆ, ನಿಮ್ದು ಆಯ್ತಾ? ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ರಂಗನಾಥ್ ಅವರೇ, ಹಾಯ್. ನಮ್ದು ಕಾಫಿ ಆಯ್ತು. ರಂಗನಾಥ್ ಚಾನಲ್ ಉಂಟಾ? ಕಿರಣ್ ಕುಮಾರ್ ಅವರು ಎಸ್ ಅಂತ ನಗಾಡ್ತಾ ಇದ್ದಾರೆ. ಹೌದು, ನನಗೆ ಗೊತ್ತಾಯ್ತು ಕಿರಣ್ ಅವರೇ, ನೀವು ಅದನ್ನೇ ಚಂದ್ರ ಅಂತ ಹೇಳುದಲ್ಲ ಆಗದಿಂದ. ಓ ಆಯಿತು ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ, ಓಕೆ ಓಕೆ. ಎಂತ ಸ್ಪೆಷಲ್ ಇವತ್ತು ರಂಗನಾಥ್ ಅವರೇ? ಒಂದು ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಟ್ಟು ಬಿಡಿ. ಆಡಿಸಿ ನೋಡು ಬೀಳಿಸಿ ನೋಡು ಉರುಳಿ ಹೋಗದು, ಆಡಿಸಿ ನೋಡು ಬೀಳಿಸಿ ನೋಡು ಉರುಳಿ ಹೋಗದು, ಯಾರೇ ಬರಲಿ ಸೋತು ತಲೆಯ ಬಾಗದು. ಹಾಂ ಹೌದು, ನಂದು ಚಾನಲ್ ಇದೆ ಅಕ್ಕ. ಓಕೆ ಓಕೆ, ಚಾನಲ್ ಇದೆಯಾ? ಕನೆಕ್ಟ್ ಆಗೋದಾದರೆ ಆಗಿ ಒಂದು 10 ನಿಮಿಷ ಕೊಡ್ತೇನೆ ಬೇಕಾದರೆ. ಯಾರಿಗಾದರೂ ಕನೆಕ್ಟ್ ಆಗಲಿಕ್ಕಿದ್ರೆ ಆಗಿ ರಂಗನಾಥ್ ಅವರೇ, ಒಂದು 5 ನಿಮಿಷ ಇರ್ತೇನೆ ಬೇಕಾದರೆ, ನೀವು ಕನೆಕ್ಟ್ ಆಗೋದಾದರೆ ಯಾರಿಗಾದರೂ. ಶ್ಯಾಮ ನಿತ್ಯಾನಂದಧಾಮ ರುಕ್ಮಿಣಿಗಾಗಿ, ಈ ರುಕ್ಮಿಣಿಗಾಗಿ ಅವಳ ಮಧುರ ಮುರಳಿಯ ಗಾನ ಸತಿಗಾಗಿ, ಕುಲ ಸತಿಗಾಗಿ ಶ್ಯಾಮ ನಿತ್ಯಾನಂದಧಾಮ ರುಕ್ಮಿಣಿಗಾಗಿ, ಈ ರುಕ್ಮಿಣಿಗಾಗಿ. ಅಕ್ಕ ನಾನು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಅಕ್ಕ ಅಂತೇಳಿ. ರಂಗನಾಥ್ ಅವರೇ, ನಂದು ಚಾನಲ್ಗೆ ನೀವು ಹೋಗಿ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿಬಿಡಿ, ಮತ್ತು ನಾನು ನಿಮಗೆ ರಿಟರ್ನ್ ಮಾಡ್ತೇನೆ ಆಯಿತಾ. ಹಾಗೆ ಮಾಡಿ, ಕಮೆಂಟ್ ಹಾಕಿಬಿಡಿ, ಮತ್ತು ನಾನು ಕಮೆಂಟ್ ನೋಡಿ ನಿಮಗೆ ಕನೆಕ್ಟ್ ಆಗ್ತೇನೆ. ಈಗ ನನಗೆ ಆಗೋದಿಲ್ಲ, ಲೈವಲ್ಲಿರುವಾಗ ಕನೆಕ್ಟ್ ಆಗಲಿಕ್ಕೆ ಆಗೋದಿಲ್ಲ. ಓಕೆ, ನನ್ನ ಚಾನಲ್ಗೆ ಹೋಗಿ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯಿತಾ. ಓಕೆ ಅಕ್ಕ, ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. C Kiran ಅವ್ರಿಗೆ ನೋಡಿ, ಕಿರಣ್ ಅವ್ರಿಗೆ ಕೂಡ ಕನೆಕ್ಟ್ ಆಗಿ, ರಂಗನಾಥ್ ಅವರೇ ಅವರು ಕೂಡ ನಿಮಗೆ ರಿಟರ್ನ್ ಮಾಡ್ತಾರೆ. ಸುಮಕ್ಕ ಇದ್ದರು, ಅವರಿಗೆ ಕೂಡ ಕನೆಕ್ಟ್ ಆಗಿ ಅವರ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿಬಿಡಿ, ಆಗ ಅವರು ನಿಮಗೆ ರಿಟರ್ನ್ ಮಾಡ್ತಾರೆ. ನೋಡಿ, ನಾನು 5 ನಿಮಿಷ ಇದ್ದೇನೆ, ಮತ್ತೆ ಎಂಡ್ ಮಾಡ್ತೇನೆ. ನೀವು ಕನೆಕ್ಟ್ ಆಗೋದಾದರೆ ಆಗಿ. ಕಿರಣ್ ಅವರಿದ್ದಾರೆ, ಮತ್ತು ಸುಮಾ ಸಿಸ್ ಇದ್ದಾರೆ, ಸುಮಾ ಎಚ್ ಅಂತ ಇದ್ದಾರೆ, ಅವರಿಗೆ ಕನೆಕ್ಟ್ ಆಗಿ ಅವರು ಮತ್ತೆ ರಿಟರ್ನ್ ಮಾಡ್ತಾರೆ. ಮತ್ತು ಲಾವಣ್ಯ ಅವರಿದ್ದರು ಆಗ, ಅವರು ಕೂಡ ವಿಡಿಯೋಗೆ ಕಮೆಂಟ್ ಮಾಡಿದರೆ ಅವರು ಕೂಡ ರಿಟರ್ನ್ ಮಾಡ್ತಾರೆ. ನಮ್ಮೂರ ಮಂದಾರ ಹೂವೇ ನಿನ್ನನು ಬಾಂಧಳದ ಚೆಲುವೇ, ಬಳಿ ಬಂದು ಬಾಳನ್ನು ಬೆಳಗು, ನನ್ನ ಬರಿದಾದ ಮನದಲ್ಲಿ ಮಿನುಗು. ಬಳಿ ಬಂದು ಬಾಳನ್ನು ಬೆಳಗು, ನನ್ನ ಬರಿದಾದ ಮನದಲ್ಲಿ ಮಿನುಗು. ನಮ್ಮೂರ ಮಂದಾರ ಹೂವೇ. ಕತ್ತಲಾಗಿದೆ ಈಗ, ಈಗ ಜೋರು ಮಳೆ ಬರುವ ಸಾಧ್ಯತೆ ಇದೆ. ಮಳೆ ಬಂದರೆ ಈಗ ನೆಟ್ವರ್ಕ್ ಕೂಡ ಇರುವುದಿಲ್ಲ ಈಗ. ಓಕೆ, ಹೋಗಿ ಬರ್ತೇನೆ ಸಂಗೀತ ಅವರೇ, ನಮಸ್ತೆ. Okay, thank you so much Kiran ಅವರೇ, thank you so much. ಲೈವಿಗೆ ಬಂದು ಇಷ್ಟು ಹೊತ್ತು ನಮ್ಮ ಜೊತೆ ಇದ್ದು ನಮಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ thank you so much Kiran ಅವರೇ, thank you. ಏತು ಗಂಟೆ ಲೈವ್ ಕಿರಣ್ ಇರ್ನಾ? ಕಿರಣ್ ಎನ್ನ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲೆ, ಎಂಕೀರ್ನ ಚಾನಲ್ ತಿಕ್ಕುಜಿಯೇ ಒಂಜಿ ಕಮೆಂಟ್ ಪಾಡ್ಲೆಗೆ ಸರ್ಚ್ ಮಲ್ಪುನ ಬತ್ತುಜಿ, ಒಂಜಿ ಕಮೆಂಟ್ ಪಾಡ್ದು ಬುಡ್ಲೆ ಹಾಯ್, ಅಪಗೇನ ಚಾನಲ್ ತಿಕ್ಕುಂಡು ಒಂಜಿ ವಿಡಿಯೋ ಇತ್ತಿನ ತೂವೊಲಿ ಅತೆ ಐಕ್. ಎಂತ ಲೈವ್ ಬರ್ರೆ ಆಪುಜತೆ ಐಕ್ ವಿಡಿಯೋ ತೂಪೆನ್. ಚಾರ್ಜ್ ದೀಲೆ ಪೋಲೆ ಅಂದಿಗೆ ಚಾರ್ಜ್. ಓಕೆ, ಹೋಗಿ ಬರ್ತೇನೆ. ಚಾರ್ಜ್ ದೀಲೆ ಪೋಲೆ ಅಂದಿತ್ತೆ ಚಾರ್ಜ್ ದೀವೊಡು, ಚಾರ್ಜ್ ಎಲ್ಲ ಕಮ್ಮಿ ಉಂಟು. ಓಕೆ ಬಾಯ್, ಯಾನ್ಲ ಪೋಪಿನಿ. Okay bye bye. ನಾನಿತ್ತೆ ಒಂತೆ ಬರ್ತಾನೆ, ನಂಗೆ ಇತ್ತೆ ಕರೆಂಟ್ ಪೋಪುಂಡು. Okay, bye, thank you so much. ಬೊಕ ರಾತ್ರಿ ಕರೆಂಟ್ ಇಜ್ಜಿಡ ಅವ್ಲು ಇತ್ತೆ ಚಾರ್ಜ್ ದೀವೊಡು. Okay okay thank you so much. ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದೆ ಎಲ್ಲರಿಗೂ ಕೂಡ. ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಲೈವ್ ಇದೆ, ಬಂದು ಸಪೋರ್ಟ್ ಮಾಡಿ.